ಭಾಗವಹಿಸಿದ ನಾಯರ್ದ 27 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲಿರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನೆರಲು ಕೋಟಿ ಕರೆಟ್ಟುಲ್ಲ ಚೆನ್ನೈ ಕರೆಟ್ 20 ಪಾನ್ಲ ಬಾಡಪೂಜಾರ ನೆರಳುಲ್ಲ ಹಣ ಉಂತಾಲಿ ಉಂತಾದ ಕೊರ್ಲಿ ಇರಲಿ ಉಂತಾದ ಕೊರ್ಲಿ ಕೋಟಿ ಕರೆಟ್ 20 ದಾಖಲು ಚೆನ್ನೈ ಕರೆಟ್ ಬೋಳದ ಗುತ್ತಾಕಲು ಕೋಟಿ ಕರೆತ್ತ 20 ಪಾನ್ಲ ಬಾಡಪೂಜಾರ ನೆರಲಿ ಭಾಗವಹಿಸಿದ 27 ಜೊತೆ ಇರಲಿಡು ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರು ಕಡಂಬೇರು ಕೇನ್ಬೇರು ಸೆಮಿಫೈನಲ್ದ ಕರೆದೆತ್ತೇರು ನಮ್ಮ ಅಲ್ಪ ಎಂಚ ಅಪ್ಪಗ ಪಿರಪನ್ ಪೇರು ಮುಡಾಯ್ದ ಕರ್ರೆ ಏರೆಗಿಂದು ನಮ್ಮ ಈ ಮೇಟಿಗೆ ಒಂಜಿ ನಾಯರ್ದೆ ಮಲ್ಲೆರಲಿನ ಸಾಲು ಈತು ಜೊತೆ ಇರ್ಲಿಕ್ಕೆ ಸಾಲು ಈತು ಜೊತೆ ಇರ್ಲಿಕ್ಕೆ ಒತ್ತೆ ಏರೆಗಿಂದು ನಮ್ಮ ಮುಲ್ಕ ಐದು ಪಕ್ಕ ಸಾಲು ಎಂಚಾಂದು ಫಲ್ನೆಗೆ ಅಂತ ಎಂಚಾಂದು ಫಲ್ನೆಗೆ ಅಂತ ಮನೋಲಿ ಎಂಚ ಒಂದು ತೀರ್ಪುಗಾರ ಪಾತಿರ್ನೇ ಆಯ್ತು ಸ್ಪಷ್ಟವಾಗಿ ನಾ ತುಳುಟೆ ಪಾತ್ರದ ಆಯ್ತು ಇಂಗ್ಲೀಷ್ ಜೋಡಣೆ ಯಾರ ಬಲ್ಲಿ ಒಂದು ಬರ್ಪುಂಡು ಎ ಬಿ ಇಂದು ಅವು ಬರ್ಪುಂಡು ಒಂಜನೇ ನಂಬರ್ದ 2ನೇ ನಂಬರ್ದ 3ನೇ ನಂಬರ್ ಅಂತ ಪಣೋಡು ಬೆಡಿಗುತ್ತು ಗೋಪಾಲಕೃಷ್ಣ ಗೌಡ್ರು ಸ್ವರ್ಗೀಯ ಬೆಡಿಗುತ್ತು ಗೋಪಾಲಕೃಷ್ಣ ಗೌಡ್ರು ಆ ಥರ ಎರ್ತೂರು ರಾಜೀವ್ ಶೆಟ್ಟರ್ ಅಕಲ ಸಂಭಾಷಣೆ ಬಾರಿ ಪೊರ್ಲು ಮಠಂದ ಬಿಟ್ಟು ದಿವಾಕರ್ ನಿರಂಜನ್ ರೈಕುಲ್ ನಾನಿ ಆರ್ನ ವಿಷಯಪುರ ಪನ್ಪುಣಕ್ಕೆ ಎಂದೇನು ಅಂಡ 6 ಒಂಜಿ ಪೊರ್ತುಡು ರಾತ್ರಿ ಈ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಸಾಲು ಎತ್ತಿರ್ನಾಂಡ ನಿದ್ರೆ ಅಡಿತ್ತಿನ ಎಲ್ಲ ಹೊರಳಕ್ಕೊಡಿ ಅವು ಒಂಜಿ ಪೊರ್ಲು ದಡಿ ಒಂಜಿ ಪೊರ್ಲ ಓ ಮುಲ್ಪ ಗಂತದಲ್ಲಿ ಪೊನ್ನಿ ಕೋನಾಜ್ ಅಪ್ಪಣ್ಣೆಂದು ಒರಿತೀರಿ ಫ್ಲಾಗ್ಡ್ 6 ಮೂಲು ಪನ್ಪೆ ಬಂಡ ಪನ್ಪೇನೆ ಎತ್ತೆ ಬಣ್ಣವು ಮಂಜೋಟಿಗೇನದಿನಿ ಮೈಕ್ ಇಜ್ಜ ಅಂದೆ ಕೋಟಿ ಕರೆತ ಮೂಜಿ ಸರ್ತಿ ಪನ್ಪುನ ಕಾರಣದ ಮೂಜಿ ಸರತ ದಯ ಪನ್ಪುನ ಬಂಡ ಆ ಪಾತಿರ ಗೊಂಜಿ ಗತ್ತು ಬರ್ಪು ಪನ್ಪುನ ಈ ಲೆತ್ತು ಪನ್ಪುನ ಸ್ಟೈಲ್ ಉಂಡತ್ತೆ ಅವು ಗತ್ತು ಬರ್ಪ 3 ಸರ್ತಿ ಪನ್ನೋಡಿ ರಾಜೀವ್ ಶೆಟ್ರ್ ಎಂಕ್ ಐಕ್ಲ ಸುರುಕಾದ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರ್ಲ ಸೀತಾರಾಮ್ ಶೆಟ್ರ್ ವಾಯ್ಸ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ ನಮ್ಮೈನಿ ಕಟ್ಪಾಡಿದ ಮೂಡುಪಡು ಜೋಡ್ಕರೆ ಕಂಬಳ ಕೊಟ್ಟುಲ್ಲ ನಮ್ಮಟುಗೊಳ್ಳರು ಕಂಬಳ ಕೂಟದ ಅನುಭವಿ ವೀಕ್ಷಕ ವಿವರಣೆಗಾರರು ಅಂಜನೆ ಗಂತಡು ರೆಫ್ರಿಯರ್ಲ ಬೇಲೆ ಮತ್ತೊಂದುಳ್ಳರು ಶ್ರೀ ಪ್ರಕಾಶ್ ಕಜಕಾರುಳ್ಳರು ಬಲ ಅಡಪಾತಿರ್ಕ ನಮಸ್ಕಾರ ಪ್ರಕಾಶರೇ ನಮಸ್ಕಾರ ಎಂಚೊಳ್ಳರು ಸೌಕೆ ಪಲ್ಲೆ ಏಪ ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಎಂಚಾದ ಫಸ್ಟ್ ಬರ್ತಾರೆ ಪಂಡ ಐತೆ ಇರು ವೀಕ್ಷಕ ವಿವರಣೆಗಾರರು ಅಂಜನೆ ರೆಫ್ರಿಯರ್ಲುಳ್ಳರು ಫಸ್ಟ್ಗೆ ಅವ್ಯಾದ ಬರ್ತಾರ ಅಥವಾ ಬೇದ ಆಯ್ತಲ್ಲ ಬೇಲೆ ಮಲ್ತೊಂದು ಕಂಬಳಕ್ಕೆ ಬರ್ತಾರೆ ಬುಕ್ಕ ಆಡಕ್ಕೆ ಹೋಯ್ರು ಎಂಚ ಯಾನು ಸುರುಕಾದ ಒಂಜಿ ಊರುಡು ಪೂರ ಕಾರ್ಯಕ್ರಮ ನಿರೂಪಣೆ ಮಂತೊಂದಿತ್ತೆ ನಿರೂಪಣೆ ಮಂತೊಂದಿಪ್ಪನ ಪೊರ್ತೋಡು ಎಂಗಳ ದೇವೀರ್ನ ಕಮ್ಮಲ ಒಂಜ ಒಂದಿತ್ತು ಬಲ್ಲ ಮಂಜಾಡು ಅನಂತೇಶ್ವರಡು ಶೇಷನಾಗ ಜೋಡು ಕಾರ್ಯಕ್ರಮ ಅಲ್ಪ ಎಂಗ ಗಂತದ ಅಲ್ಪ ಪಾತೇರ ಒಂಜಿ ಅವಕಾಶ ತಿಕ್ಕಂಡು ಅಂಡ ಜಿಲ್ಲಾ ಕಂಬಳ ಸಮಿತಿಗೆ ಪೋಡು ಒಂದು ಪನ್ಪುನ ಒಂಜಿ ನಡೀತೇನೆ ಆಯ ಪಂಡಂದಾಂಡ ಯಾನು ಕಂಬಳಾಗ ತುಯರ ಇಲ್ಲೆಡೆ ಬರೋಂದಿತ್ತೆ ಪೊರ್ತೋಡು ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರು ಎರ್ತೂರು ರಾಜೀವ್ ಶೆಟ್ರ್ ಅಕಲ್ಪುರ ಪಾತೇರ್ನೇನು ತೋದು ಎಂಕ್ಲ ಕಂಬಳ ಕ್ಷೇತ್ರಕ್ಕೆ ಬರೋಡು ಕಂಬಳ ಕ್ಷೇತ್ರ ಎಂಕ್ಲ ಒಂಚೂರು ಬೇನೋಡು ಒಂದು ಪನ್ಪುನ ಒಂಜಿ ಉತ್ಸವ ಜಾತಿ ಪುನಗ ಒಂಜಿ ಪೊರ್ತುಡು ಏನು ಎಂಚ ಪೋಡು ನನಗ ಎಂಗ್ಲ ಮಿಯಾರಡು ಗುಣಪಾಲ್ ಕಡಂಬೇರನ ನೇತೃತ್ವಡು ಕಂಬಳ ಅಕಾಡೆಮಿ ತರಬೇತಿಯಿಂದ ಶುರು ಮಂತೇರು ಐಟ್ ಟಿಪ್ಪುಗಾರನಕ್ಲೆಲ್ಲ ಒಂಜಿ ತರಬೇತಿದ ಒಂಜಿ ಕೂಟ ದೀರ್ ಆ ಪೊರ್ತುಡು ಗಿಡವನಕ್ಲೆ ಮಾತ್ರ ತರಬೇತಿ ಎಂಜ ಬಣ್ಣ ತೀರ್ಪುಗಾರನಕ್ಲೆ ನೆಟ್ಟ ಆವಡು ಒಂದು ಅಂಜಾದಿ ಪುನಗ ಯಾನು ಸುರುಕಾದ ಅಡೆ ಪೋದಾನಾಗ ಇಂಕ ಅವಕಾಶ ಮಂತ ಕೊರನಾರು ಬಂಟ್ವಾಳ ಮಾಕಲ್ ಬಿಟ್ಟು ಸೀತಾರಾಮ್ ಶೆಟ್ರ್ ಪುದರ್ ಅಂದು ಸೀತಾರಾಮ್ ಶೆಟ್ರ್ ಅಂಚೆನೆ ಅಲ್ಪ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರಡ ಪಾತಿರ್ದಾರ್ ಬಲ್ಲ ಮಂಜಾಡಪುರ ಪಾತಿರೊಂದಿತ್ತೇರು ಅಂಚಾದಿ ಪುನಃ ನಮ್ಮಕ್ಕ ಒಂಜಿ ತರಬೇತಿ ಒಂಜಿ ಪಡೆಯರ್ ನಂಗೆ ದುಂಬುದ ಒಂಜಿ ಕಂಬಳ ಕ್ಷೇತ್ರ ಒಂಜಿ ಗಂತದಲ್ಪ ಪಾತಿರ್ನಲ್ಪ ಒಂಜಿ ತೀರ್ಪುಗಾರ ಆಪೇರು ಒಂಜಿ ಪಾತಿರ್ನಾರು ಪಂಡೇರು ಅಂಚ ಅಲ್ಪ ಇಂಕ ಮೈಕ ಕೊರಿಯರು ಓಲು ಮಿಯಾರ್ಡ್ ಅಕಾಡೆಮಿ ತರಬೇತಿದ ಕಂಬಳಾಡು ಅಂಚ ಅಲ್ಲಿ ತರಬೇತಿ ಆದ ಮಾನ್ಯ ಎಂಗಲ್ನ ಗುರುಕುಲು ರಾಜೀವ್ ಶೆಟ್ಟಿ ಎರ್ತೂರು ಆಡ ಪಂಡೇನು ಅನ್ನ ಇಂಚಿಂಚ ಪೋಂದುಲ್ಲೆ ಪೋಡ ಪೋ ಈಗ ಇಂಚಿನ ಪುನಃ ಪಾತೇರು ಬೊಕ್ಕ ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ತೂಕ ಬಂಡೇರು ಮುಜಾನೆ ವ್ಯಕ್ತಿ ಅದು ಕಡಪುರ್ನಾರ ಅಂಗಾಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಾಡು ಸುರುಕಾದ ಜಿಲ್ಲಾ ಕಂಬಳ ಸಮಿತಿ ನೆಟ್ಟು ಕಂಬಳ ನಡಪುನಾಗ ಎಂಕ್ ಅವಕಾಶ ತಿಕ್ಕಂಡು ಮನೆಯ ರಾಜೀವ್ ಶೆಟ್ಟಿ ಎರ್ತೂರು ಬೇರೆ ಒಂಜಿ ಅವಕಾಶ ಮಂತು ಕೊರಿಯರು ಒಂದು 13 ವರ್ಷ ಆಂಡು 13 ವರ್ಷ ಆಂಡು ಇಸುವಿ ನೆನಪಿಜ್ಜಿ 13 ವರ್ಷ 14ನೇ ವರ್ಷ ಅಂದಿತ್ತು
ಅಂಚ ಕ್ರಮೇಣವಾದ ಮಹಾವೀರ್ ಜೈನ್ ಎಂದು ಕಜೆ ವೇಣೂರು ವೇಣೂರು ಕಜೆ ಮಹಾವೀರ್ ಜೈನರು ಆರಡ ಪರಿಚಯ ಮಂತೀರು ರಾಜು ಶೆಟ್ಟಿ ಇರ್ತು ನಮಗೆ ಕೊಂಚ ಹುಡುಗಿ ಆಪಿ ఆయన ಒಂಜಿ ಇಲ್ಲತ್ತೊಂದು ಎಂಜಿನ ಮಾತಾವಡೆ ಮಂತೊಂದು ಬಂದದ್ದು ಅಂಚ ರಡ್ನೇ ಕಂಬಳ ಒಕ್ಕಾಡಿಗೋಲ್ದ ಕಂಬಳೋಡು ಆರ್ನ ಪರಿಚಯ ಅಂಡು ಏನಾನು ಪೋದು ಅಲ್ಲ ಮೈ ಕೊಡುಕುಳ್ಳೇರು ಅಲ್ಪರ್ದೊಕ್ಕ ಅನುಭವ ಅಂಡೆ ಇಂಕ್ ಅಂಚ ನಮ್ಮಡ ಇಪ್ಪುನಂಜ ತೀರ್ಪುಗಾರನಕ್ಲ ಮಾತೇನ ತೀರ್ಪುಗಾರನಕ್ಲ ಸಹಕಾರ ತಿಕ್ಕಂಡು ಈ ಬರೋಡು ಪಾತಿರೋಡು ಒಂದು ಬಂದದ್ದು ಅಂಚ ಕಂಬಳ ಕ್ಷೇತ್ರೋಡು ಏನು ಇದೇ ಮುಟ್ಟ ಓಯೇ ಒಂಜಿ ಫಲಾಪೇಕ್ಷೆ ಇಜ್ಜಂದೆ ನಮ್ಮ ಬೆನ್ನೊಂದು ಬತ್ತ ಓ ಏರಿಯಾಗಳ ಒಂಜಿ ದಾಲ ಬೊರ್ಚಂದನ ಒಂಜಿ ಪಾತೆರ ಅಂದ ಲೆಕ್ಕ ಒಂಜಿ ಎರುತ್ತಾಕ್ಲೆಗ ಅವಡು ಏರಿಯಾಗಳ ಇಂದು ಜೋರು ಮನ್ಪುನ ಒಂಜಿ ಸಹಜ ಅವು ಗಂತಡಿಪ್ಪುನ ಮುಗ್ಗಿಯೋಡು ಪಂಪುನ ಉದ್ದೇಶೋಡು ಆಂಡ ನಮ್ಮ ಈತ್ ವರ್ಷೋಡು ಒಂಜಿ ಎರುತ್ತಾಕಲ್ನ ವ್ಯವಹಾರ ಅವಡು ಹತ್ತೊಂದು ಆಕಲ್ನೊಟ್ಟಿಗೆ ಎಡ್ಡೆಡು ಪಾತೆರ್ದಿನ ಬುಂಡ ನಮ್ಮ ಬೇತೆ ಹೂಲಾಕಲ್ನ ಫಲಾಪೇಕ್ಷೆ ಪಡೆತ್ತಿಜ ಅವು ಒಂಜಿ ನೆಮ್ಮದಿಂಡು ಕಮಲ ಕ್ಷೇತ್ರ ಬೊಕ್ಕ ಇಂಕಲ್ನ ಪ್ರತಿ ಬರಲ್ಲ ಸುಧಾಕರ್ ಶೆಟ್ಟಿ ಮುಗಿರೋಡಿ ಆದಿಪ್ಪು ಕುಕ್ಕೊಂದು ರವೀಂದ್ರ ಕುಮಾರ್ ಆದಿಪ್ಪು ಸುರುಕಾದ ರಾಜೀವ್ ಶೆಟ್ಟಿ ಎಂಕ್ ಐಕ್ಲ ಸುರುಕಾದ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರ್ಲ ಸೀತಾರಾಮ್ ಶೆಟ್ರು ಅವ್ರನ್ನ ಮಸ್ತ್ ಒಂದು ಮಾಹಿತಿ ಎಂಕ ತಿಕ್ಕದುಂಡು ಏರ್ನ ಸೀತಾರಾಮ್ ಶೆಟ್ರಿನ ಅಂಜಾದಿಪ್ಪನಾಗ ಅಕ್ಲನ ಗಾರೆಡ್ ಫಲಗಿನೇ ಯಾನ್ ಅಂಜಾದಿಪ್ಪನ ಇತ್ತಿನೇಟ ನಮಕದಾಲ ಕಮಲ ಕ್ಷೇತ್ರಡು ಓಲ ಸಮಸ್ಯೆ ಆತಿಚ್ಚಿ ಅನುಭವ ಉಂಡು ಪುತ್ತೂರದ ಕ್ಷೇತ್ರಕ್ಕೆ ಪೋನಾಗ ಪುತ್ತೂರದ ಅಲ್ಪ ಎಂಗ್ಲ ನಿರಂಜನ್ ರೈ ಮಠಂದ ಬೆಟ್ಟು ಸುದರ್ಶನ್ ನಾಯ್ಕ ಕಂಪ ಅಕ್ಲನ ಸಹಕಾರ ಇಂಕ ಮಸ್ತ್ ತಿಕ್ಕೊಂದಿತ್ತು ಮೇತ ಕಂಬಳಪುರ ಬಂದು ನಮ್ಮ ಮಾತ ತೀರ್ಪುಗಾರನಕ್ಲ ಅಕ್ಲ ಮಕ್ಕಳ ಅಂತ ಪದಾರ ಬಂಬಿಚ್ಚು ಎಂಗ್ಲಿಗೆ ಗಂತದಲ್ಪ ಎಂಕ್ಲಿಗೆ ಸತೀಶ್ ಉಸ್ಮಾರ್ ಆದಿಪ್ಪು ಎಂಗ್ಲ ಸುದೀಪ್ ಹೆಗ್ಡೆ ಸಿರ್ಲಾಲ್ ವಿಜಯಕುಮಾರ್ ಕಂಗಿನ ಮನೆ ಉಮೇಶ್ ಕರ್ಕೇರಿ ಕೈಪಂಗಲ ರಾಜಶೇಖರ ಅಜಿರ್ನಾವೂರ ಪೂರ ಸಂಪೂರ್ಣ ಸಹಕಾರ ನಾವು ಕೊರ್ತನಕ್ಲು ಬಂದ ನಮ್ಮ ಒರಿಯಾಗಲ ಒಂಜಿ ತತ್ತು ದಾವಡು ನಡತನ ಜನ ನಮತ್ತು ಅದು ಕಂಬಳ ಕ್ಷೇತ್ರ ಇಂಜಿನ ಬಂದ ಕಂಬಳ ಬೇಗ ಮುಗ್ಗಿಯೋಡು ಮುಗ್ದಿವಸ ನಮ್ಮ ಗಂತದಲ್ಪ ಆತು ಬೇಲೆ ಮಂತದ ಸುಧಾರಣೆಗೆ ಕಂಬಳ ಸುಧಾರಣೆ ಆವಡು ಕಂಬಳ ಸುಧಾರಣೆ ಆವಡು ಕಂಬಳ ಬೇಗ ಮುಗ್ಗಿಯೋಡು ಈ 2 ದಿನ 3 ದಿನ ಆನಂದಾಂಡ ಈ ಕಂಬಳದ ಸ್ಥಿತಿ ಎಂಚಾವಂಡ ತೀರ್ಪುಗಾರನಕ್ಲೆಗಳ ಆರೋಗ್ಯದ ದೃಷ್ಟಿಡು ಗಿಡಾವಣೆಯ ಆರೋಗ್ಯ ದೃಷ್ಟಿ ಎರುತ್ತ ಆರೋಗ್ಯ ದೃಷ್ಟಿಡು ಎಂಚ ಮಣ್ಣ ಎರುತ್ತ ಆರೋಗ್ಯ ದೃಷ್ಟಿಡು ದಿವ ನಮ್ಮ ಕಂಬಳ ಬೇಗ ಮುಗಿಡೋಮನ ಎರುತ್ತ ಆರೋಗ್ಯ ದೃಷ್ಟಿ ದಯ ಬಂದಂಡ 1 ದಿನ 2 ದಿನ 3 ದಿನ ಆನಂದಾಂಡ ಪಿರ ಎರುಕ್ಕು ಸರಿ ಆವಡ್ದಂಡ ಪಿರ 4-5 ದಿನ ಬೋದು ಆ ತನಕ 3 ದಿನ ಬುರ್ದು ಪಿರ ಕಂಬಳ ಪ್ರಾರಂಭ ಪಿರ ಎರು ಪಿದರೋಡು ಪಿರಂಜಿ ಕೂಟು ಅಂಚ ಆದಿಪ್ಪನಾಗ ನಮ್ಮ ಬೇಗ ಕಂಬಳ ಆವೋಡು ನಮ್ಮ ಉದ್ದೇಶ ಯಜಮಾನ್ರನ್ನಾಕಲ್ಡ ಮಾದಾದ ಉಡುಪನಾಕಲ್ಡ ನಮ್ಮ ಒಂಜಿ ಮೈಕೋಡು ಒಂಜಿ ಪಾತೆರ್ದು ರಿಕ್ವೆಸ್ಟ್ ಮಂತದು ಕಂಬಳ ಬೇಗ ಸುಧಾರಿತ ಮನ್ಪುಗ ಅಂತ ಪಂಡದು ನಮ್ಮ ಪಾತೆರ್ಬ ಆತೆ ಬುಂಡೆ ಬೆದ್ದಾಲತ್ತು ಬೊಕ್ಕ ಕಂಬಳ ಕ್ಷೇತ್ರ ಮಸ್ತ್ ಅನುಭವ ತಿಕ್ಕುದುಂಡು ಕಂಬಳ ಕ್ಷೇತ್ರ ಎಂಜಿನ ಪಂಡದಂಡ ಒವೇ ಒಂಜಿ ಕೂಟೋಡ್ಲ ಪರಿಚಯ ಆಪನ ಕಡಿಮೆ ಅಂಡ ಕಂಬಳ ಕ್ಷೇತ್ರೋಡು ಒರಿಯಾಗ ಪರಿಚಯ ಆಪನ ಲಕ್ಷಗಟ್ಟಲೆ ಜನಕ್ಲ ಪರಿಚಯ ಆಪು ಲಕ್ಷಗಟ್ಟಲೆ ಜನಕ್ಲ ಪರಿಚಯ ಆಪು ಪರಿಚಯ ಆಪುನದು ಮಂಡ ಆ ಪರಿಚಯ ನಮ್ಮ ದೀವನೋಡು ನಮ್ಮ ದೀವಂಡ ಮಾತ್ರ ನಂಕಲ ಒಂಜಿ ಮರ್ಯಾದಿಪ್ಪು ನಂಕ್ ಯಾನ ಪ್ರತಿ ಒಂಜಿ ಸಾಮಾಜಿಕ ಕ್ಷೇತ್ರಡು ಶೈಕ್ಷಣಿಕ ಕ್ಷೇತ್ರಡು ಆದಿಪ್ಪು ತಿನ್ನ ಧಾರ್ಮಿಕ ಕ್ಷೇತ್ರಗಳ ಬೆಂತುತ್ತೆ ಅಂಚೆನೆ ನಮ್ಮ ಎಲ್ಲೆಲ್ಲ ಒಂಜಿ ಕಾರ್ಯಕ್ರಮ ಆನಾಗ ಅಲ್ಪ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಮಂತಿತ್ತು ಅಲ್ಲ ಜಿಂಜ ಮಟ್ಟೋಗು ಪಾರಾಜಿ ನಂಗೆ ಇತ್ತದ ಲೆಕ್ಕ ವಾಟ್ಸಪ್ಪು ಮೈಕಿಂದು ಮೊಬೈಲ್ ಅವು ಪೂರ ಫೇಸ್ಬುಕ್ ದಾಲ ಸೋಷಿಯಲ್ ಮೀಡಿಯಾ ಕಡಿಮೆ ಆ ಪೊರ್ತುಡು ಒಂಜಿ ಊರುಡು ಒರಿಯೇ ಮೈಕೊಡು ಪಾತಿರ್ನೆ ನಮಕೇನು ಚಾಪನ ಮಂಡ ನಮ್ಮನದ್ದು ಬೊಕ್ಕ ನಮ್ಮ ತಲೆಮಾರನಕ್ಕಲು ಮೈಕೊಡು ಪಾತಿರ ಕಲ್ಪೊಡು ಒಂದು ಅಂಡ ಇತ್ತೆ ಮಾತಿರಲ ಪಾತಿರೊಂದುಳ್ಳಿ ರ್ಯಾಂಕರ್ನಕ್ಲ ಆದುಳ್ಳಿ ಅವು ನಮ್ಗೆ ನೆಮ್ಮದಿ ಖುಷಿ ಅಂಡ ಕಂಬಳ ಕ್ಷೇತ್ರಡು ಸುಮಾರು ಜನ ಉಳ್ಳೇರು ನನ್ನ ದುಂಬುಗೆ ತಯಾರಾಪೇರ ಪಂಡದು ನಮಕ್ ಗೊತ್ತಾಪುಚ್ಚಿ ಅಂಡ ದುಂಬುಗೆ ತಯಾರ ಮಾಡ್ಪಂಚಿನ ಕರ್ತವ್ಯ ಎಂಕಲಲ್ಲ ಉಂಟು ಗುಣಪಲ್ ಕಡಿಮೆ ರಾಣಿ ಒಂಜಿ ಟ್ರೈನಿಂಗ್ ಎಂಕಲ್ ಒಂಜಿ ಸಾಧಾರಣ ಮೂಜಿ 4 ಜನ ಅಕಾಡೆಮಿ ದಾಖಲೆ ಮೈಕೊಡು ಬರ್ತಾರೆ ಒಂಜಿ ವಿದ್ಯಾಧರ್ ಜೈನ್ ಯಶವಂತ್ ಕಟ್ಪಾಡಿ ಯಾನ್ ಐದೊಕ್ಕ ಅಶ್ವಥ್ ಕೆಲ್ಲಪುತ್ತಿಗೆ ವಿನೋದ್ ಶೆಟ್ಟಿ ಕಾಪು ಅಕ್ಲೆ ಪೂರ ಅಕಾಡೆಮಿಗೆ ಬತ್ತನ ಅಕ್ಲೆ ಅಂಚನೆ ಎರು ಬುಡ್ಪ ನಲ್ಪಲ ಒಂಜಿ 2-3 ಜನ ಅಕಾಡೆಮಿದೆ ನೆಟ್ಟೆ ಬತ್ತನ ಅಕ್ಲೆ ಒಂಜಿ ಅಜಿತ್ ಕುಮಾರ್ ಜೈನ್ ಇದು ಪಡ್ಯಾರ ಆದಿಪ್ಪು ಅಂಚನೆ ಕರ್ಪೆ ಜನಾರ್ದನ್ ನಾಯ್ಕೇರು ಐದು ಬೊಕ್ಕ ಶಿರೋ ವಿಶ್ವನಾಥ ಪ್ರಭುಕ್ಕು ಅಕ್ಲು ದುಂಬು ಎರು ಗಿಡ ದಿತ್ತನಲ್ಲ ಅಂಡ್ ಅಕ್ಲೆ ಒಂಜಿ ಅವಕಾಶ ತಿಕ್ಕದಿತ್ತನ ಮೂಲು ಅಕಾಡೆಮಿದ ನೆಟ್ ತರಬೇತಿ ತಿಕ್ಕದ ಇತ್ತೆ ಸರ್ ಪಂಡರ್ ಕಂಬಳ ಕ್ಷೇತ್ರಕ್ಕೆ 13 ವರ್ಷ ಪಿರಾವು ಜೋಡುಕರೆ ಕಂಬಳಕ್ಕೆ ಬತ್ತಾರು ಪ್ರಥಮ ಬಾರಿ ಮೈಕೇರಿಗೆ ತಿಕ್ಕಂಡು ನಮ್ಮ ರಾಜವಣ್ಣೆ ಕೊರಿಯರ್ ಪಂಡರ್
ಅಪ್ಪಗದ ನೆನಪು ಅನ್ಪುಂಡ ದಾಯ್ತು ಅನೌನ್ಸ್ ಮಲ್ತಾರೆ ಅತಂಡ ವಾ ಸಾಲ ಒಂದಿತ್ತು ನಾವು ನೆನಪುಂಡ ಇರಗೆ ಅಪ್ಪಗದ ನಾಯರ್ದ ಮಲ್ಲ ಇರಲಿನ ಸಾಲು ನಾಯರ್ದ ಎಲ್ಲಿ ಇರಲಿನ ಸಾಲ ಆ ಪೊರ್ತುಗು ಎಲ್ಲಿ ಇರಲಿನ ಸಾಲದ ಬೇಕು ನಾಯರ್ದ ಮರಲ ಇರಲಿನ ಸಾಲು ಆ ಮಲ್ಲ ಇರಲಿನ ಲೆತ್ತು ಪನ್ಪಣೆ ಒಂಜಿ ಪೊರ್ಲು ಯಾನ್ ದಾದ ಬಂಡ ಎಂಕ ಅಪ್ಪಗನೇ ತುಳುತ್ತ ಒಂಜಿ ಮರಲು ತುಳುಟು ಪಾತೇರ್ ನಮ್ಮ ಅವು ಎಂಕ್ ಈ ಕಂಬಳು ಪೋಜಿನಲ್ಲ ಯಾನ ಏನು ಸ್ಟಡಿ ಮಂತ್ ಹೋಗಿತ್ತೆ ತರಬೇತಿ ಮಂತ್ ಹೋಗಿತ್ತೆ ಆಯ್ತಾ ಬಗೆಟ್ ಅಂಡ ಕಂಬಳೋಡು ಎಂಕ ಅವು ಬಂಗ ಐಚಿ ಆಂಡ ಮುಕ್ಕಳು ಪಾತೇರ್ನೆ ನಮ್ಮ ತೆರಿಯೊಂದಿತ್ತ ದುಂಬೆ ನಮ್ಮ ತಿಂಕ್ ಮಂತೊಂದಿತ್ತ ಮನಸ್ಸು ನಮ್ಮ ದಿಯೊಂದ ಎಂಚ ಪಾತೇರು ಎಂಚ ಲೆಪ್ಪೋಡು ಮಂತೊಂದಿತ್ತೆ ಅಂಚನ ಎಂಕ್ ಜಾಸ್ತಿ ಆದ ಮುಕ್ಕಳಿನ ಇಂಚೆಂಚ ಲೆಪ್ಪೋಡು ಪಂಡದ ಕೊರ್ನಾರು ಸೀತಾರಾಮ್ ಶೆಟ್ರು ಮಾಕಾಲಿ ಬಿಟ್ಟು ಒಂಜಿ ಎರುನು ಎರ್ಲೆ ನಿಜ ಮಾಡ್ರೆ ಎಂಚ ಲೆಪ್ಪೋಡು ಸಾಲಿಗೆ ಇರುವೈಲು ಪಾನಿಲ ಬಾಡ ಪೂಜಾರ್ರೇನಾ ಬಾಡ ಪೂಜಾರ್ಲೇನಾ ಅಂದ ಪಂಡ ಪೂಜಾರ್ರೇನಾ ಅಂಚ ಪನೋಡು ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರ್ರೇನಾ ಅಂಚ ಪನೋಡು ಅಕ್ಲೆ ಕೊಂಚ ಮರ್ಯಾದೆ ಕೊರ್ದು ಪಾತಿರ್ಲೆಕ್ಕ ನಮ್ಮ ಪಾತಿರು ಎಲ್ಲೇ ಇರ್ಲು ಬಲ್ಲದೆಲ್ಲಾದಿಪ್ಪು ನಾಯರ್ದೆಲ್ಲಾದಿಪ್ಪು ನಾಯರ್ದ ಮಲ್ಲಾದಿಪ್ಪು ಬಲ್ಲದ ಮಲ್ಲಾದಿಪ್ಪು ಅಡ್ಡಪಲೆ ಕನಪಲೆ ಮುಕ್ಕಳು ಪೂರ ಕೂಟೋಡು ಸಮಾನತೆ ಆದಿತ್ತು ಇಲ್ಲೇ ನಾಯರು ಪಂಡಿಗುಲ್ಲಿ ನಮ್ಮ ಅವಿನ ತಿರಸ್ಕಾರ ಭಾವನೆ ತೂಪುನತ್ತು ಎಲ್ಲಿಯರ್ದು ಬರ್ತದೆ ಮಲ್ಲೇಕ ಎಲ್ಲಿಯರ್ಲು ಸ್ಪರ್ಧೆ ಬಂತದೆ ಮಲ್ಲೆ ಇರ್ಲಿಕ್ಕೆ ಸ್ಪರ್ಧೆಗೆ ತಯಾರಾಪುನ ಅಂಜಾದಿಪ್ಪುನ ಎಲ್ಲಿಯರ್ಲು ಏತು ಜಾಸ್ತಿ ಬತ್ತ ಆ ಕೂಟೋಡು ಇರ್ಲು ಜಾಸ್ತಿ ಸಂಖ್ಯೆ ಮಲ್ಲೆ ಇರ್ಲಿನ ಸಂಖ್ಯೆ ಇದ ಮಟ್ಟಿಗೆ ಒಂಜಿ 30 ಜೊತೆ 20 ಜೊತೆ 25 ಜೊತೆ ಬಲದ ಮಲ್ಲ ಇರ್ಲಿತ್ತ ಅಂಡ ಮುರಂದ ಕಮ್ಮಳದ ಬೊಕ್ಕ 13 ಜೊತೆಗೆ ಬತ್ತ ಅವು ನನ್ನ ಎಂಜಿನ ಮಂಡ ಮಾರ್ಚಿರ್ದು ಬೊಕ್ಕ ಇರ್ಲೇನು ಸೆಕೆ ಇತ್ತೇನೆ ಸೆಕೆ ನನ್ನ ಮಲ್ಲ ಇರ್ಲೇನು ಉಂತ ಬೇರೆ ಜಾತಿ ಪುನಗ ಇರ್ಲೇನು ಸಂಖ್ಯೆ ಅಂತ ಕಮ್ಮಿ ಆವಂದು ಬರ್ಪುಂಡು ಇತ್ತೆ ಸರ್ ಒಂಜಿ ಸಾಲ ಒಂದುಂಡು ಉದಾಹರಣೆಗೆ ಬೋಳದ ಗೊತ್ತು ಬೊಕ್ಕ ಇರುವೆಲ್ ಪಾಂಡ ಸಾಲ ಒಂದುಂಡು ಸೆಮಿಫೈನಲ್ದ ಸಾಲು ಎಂತ ಪನ್ಪರ್ ಸರ್ ಏನು ಪನ್ಪುನಂಡ ಇತ್ತ ಬೋಳದ ಗೊತ್ತುಲ ಇರುವೆಲ್ಲ ಸೆಮಿಫೈನಲ್ದ ಸಾಲು ಸೆಮಿಫೈನಲ್ದ ಸಾಲಡು ಕರೆಕ್ಟ್ ತಯಾರಾದುಲ್ಲಿರು ನಾಯರ್ ಪಗರ್ದುಲ್ಲಿರು ಬುಡ್ಪುನ ಪೊರ್ತುಡು ಭಾಗವಶ ಇದನ್ನು ನಾಯರ್ದ 27 ಜೊತೆ ಇರಲಿಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಲ್ಲಿರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆರಲು ಕೋಟಿ ಕರೆಕ್ಟುಲ್ಲ ಚೆನ್ನೈ ಕರೆಕ್ಟ್ 20 ಪಾಂಡ್ಲ ಬಾಡ ಪೂಜಾರ ನೆರಳುಲ್ಲ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆ ಕೋಟಿ ಕರೆಕ್ಟ್ 20 ಪಾಂಡ್ಲ ದಾಖಲೆ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತು ದಾಖಲೆ ಮನ್ಪ ನಮ್ಮ ಆಯ್ತು ಒಟ್ಟುಗು ಏರು ಗಿಡಾವಣೆಯಣ ಪನ್ಪ ಏರು ಗಿಡಾವಣ ಪನ್ಪ ಬೈಂದೂರು ವಿವೇಕ್ ಪೂಜಾರ್ 20 ಪಾಂಡ್ಲ ಬಾಡ ಪೂಜಾರ್ಲೆನ ಇರಲೇನು ಗಿಡ ಬೀರು ಬಾರಾಡಿನಾಥೇಶ್ವರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನೆರಲೇನು ಗಿಡ ಬೀರು ಉದಾಹರಣೆಗೆ ಸರ್ ಲೇಟ್ ಮಲ್ತಂದುಲ್ಲೇರು ಅಪ್ಪಗೆ ಎಂತ ಪನ್ಪ ಕಬುಡೋಡು ಐಕೆ ಎಂತ ಪನ್ಪಾರ ಸರ್ ಐಕ್ ಬತ್ತದ ಒಂಜಿ ರಡ್ಡು ಸುತ್ತು ಮೂಜಿ ಸುತ್ತದಲ್ಲೇ ಗಂತಿರ ಬತ್ತ ಉಂತು ಬೇರು ಉಂತುದಾನಾಗ ಬುಡ್ಪವನಾರಲ ಪನ್ಪೇರು ಇತ್ತೆ ಪನ್ಪ್ಯಾನ್ ನಿಕ್ಲಿ ಇರ್ಲೇನು ಸರಿ ಮಂತು ಅಪ್ಪಾಗ ನಮ್ಮಲ್ಲ ಹಣ ಉಂತಾದಿ ಕೊರ್ಲಿ ಇರ್ಲೇ ಉಂತಾದಿ ಕೊರ್ಲಿ ಸ್ಪರ್ಧೆ ತೀರ್ವತ್ತೆ ಆಂಡ ಸ್ಪರ್ಧೆ ಮುಗ್ಗಿಡತ್ತ ನಂಗೆ ನಿಕ್ಲಿ ದಾಯ ಈ ನಮ್ಮನೆ ದುಂಬು ಪಿರ ಒಪ್ಪಾರು ಎಲ್ಲ ಉಂತಾದಿ ಕೊರ್ಲಿ ಇರ್ಲೇನು ರಡ್ಡು ಪಾಲ್ ದಕ್ಲ 4 ಇರಲಿಲ್ಲ ಉಂತಾಲಿ ದಾಯ ದುಂಬು ಪಿರ ಪೋಪೇರು ಮಾತು ಬತ್ತಾನಾಗ ಫ್ಲಾಗ್ದಾರ್ ತಯಾರಾದ ಏರು 4 ಇರಲ್ಲ ಉಂತುಂಡ ಫ್ಲಾಗ್ ದೆರ್ಪೇರೆ ಅಪ್ಪಾಗ ಅಲೆ ಬುಡಿ ಏರಿಂದ ಬಂತು ಹಿಂದಿತ್ತೆ ಗಂತುಡಂಡು ಸರ್ ಇತ್ತೆ ಇರು ಮಂಜೋಟಿ ಇಟ್ಟಲ್ಲ ಆ ಸೈಡ್ ಇಡುತ್ತೆ ಎಂಚ ಮನ್ಪಾರಿಂದ ಅಲ್ಪಲ ಇರು ಅನೌನ್ಸ್ ಮಲ್ಪಾರತ್ತೆ ಅವರವರ ಮನ್ಪೆ ಫೈನಲ್ದ ಸೆಮಿಫೈನಲ್ದ ಪೂರ ಮನ್ಪೇಜಿ ಫೈನಲ್ದ ಸೆಮಿಫೈನಲ್ದ ಪೂರ ಮನ್ಪೇಜಿ ಅಂಡ್ ಎಲ್ಲೆಲ್ಲ ಕೂಟೋಡು ಪೂರ ಮಂತದ ಅವಾಗ 20 ಬೋಳದ ಗೊತ್ತಲ್ಲ ಒಂಜಿ ಸಾಲ ಬುಡಿಯರು ಸೆಮಿಫೈನಲ್ದ ಸಾಲ ಬುಡಿಯರ್ದು ಮಾಡಿ ಕೋಟಿ ಕರೆಕ್ಟ್ 20 ದಾಖಲೆ ಚೆನ್ನೈ ಕರೆಕ್ಟ್ ಬೋಳದ ಗೊತ್ತಾಕಲು ಆತೆ ಪಂಪ ಕೋಟಿ ಕರೆತ್ತ ಸಾಲು ಕೋಟಿ ಕರೆತ್ತ 20 ಪಾಂಡ್ಲ ಬಾಡ ಪೂಜಾರನಿರ್ಲಿಕ್ಕೆ ಭಾಗವಹಿಸೋದನ್ನ 27 ಜೊತೆ ಇರ್ಲಿಡು ಸುರುತ್ತ ಫೈನಲ್ ಪ್ರವೇಶ ಮಲ್ತೀರಿ ಮತ್ತೆ ಏನು ಮಸ್ತ್ ಒಬ್ಸರ್ವ್ ಮಾಡ್ತಾವೆ 3 ಸರ್ತಿ ಹೋಗಿ ಬಂದು ಒಂಜಿ ಕೋಟಿ ಹತ್ರ ಚೆನ್ನೈಯ ಇಂದ ಹಾಪುಂಡು ಕೋಟಿ ಕರೆತ್ತ 3 ಸರ್ತಿ ಪಂಪನ ಕಾರಣದ ಮೂಜಿ ಸರತ್ತ ದಯ ಪಂಪನ ಮಂಡ ಆ ಪಾತಿರ ಗೊಂಜಿ ಗತ್ತು ಬರ್ಪು ಪನ್ಪುನ ಈ ಲೆತ್ತು ಪನ್ಪುನ ಒಂಜಿ ಸ್ಟೈಲ್ ಉಂಡತ್ತೆ ಅವು ಗತ್ತು ಬರ್ಪುನ 3 ಸರ್ತಿ ಪನ್ನೋಡಿ 3 ಸರ್ತಿ ಪನ್ನಾಗ ಒಂಜಿ ಕೋಟಿ ಕರೆತ್ತ ಬತ್ತನ 20 ಪಾಂಡ್ಲ ಬಾಡ ಪೂಜಾರೆನ ನಾಯರದ ಮಲ್ಲ ಭಾಗದೇರ್ಲು ಪನ್ನಕ ಒಂಜಿ ಏರಿಲಿತ್ತೆ ಪುಂಡೈಟ್ ಒಂದೇ ಸರ್ತಿ ಪಂಡ ವಾಯ್ಸ್ ಮಾಡ್ಯುಲೇಷನ್ ಆ ಪುಜ್ಜಿ ಅವು ಅಂಚಾಯಿ ಕೊಂಚ ತುಳುತ್ತ ನೆಕ್ ಗತ್ತು ಬಾಡಂಡ ತುಳುತ್ತ ತಿರ್ಲು ತಿಕ್ಕೋಡುಂದಂಡ ಅವು 3 ಸರ್ತಿ ಪಂಡ ಐ ಪಿಚ್ಚ ಏರಿಲ್ತ ಬರೋಡಿ ಕೆಲವು ದಾಖಲೆಗೆ
ಬರ್ಪುಜಿ ಆಂಡ ಪನ್ಪೇರೇನು ಪನೋಡಿ ಮೂಜಿ ಸರ್ತಿ ಮಂಜಿ ರಡ್ಡಿ ಸರ್ತಿ ಎಲ್ಲ ಪನೋಡಿ ದುಂಬು ಯಾನು ಅರ್ಣ ಒಂದು ಕೇಂದ್ರಜಿ ಮಠಂದ ಬಿಟ್ಟು ದಿವಾಕರ್ ನಿರಂಜನ್ ರೈಕುಲ್ ನನ್ನೆ ಅರ್ಣ ಒಂದು ಅರ್ಣ ವಿಷಯಪುರ ಪನ್ಪುಣ ಕೇಂದ್ರೇನು ಅಂಡ 6 ಒಂಜಿ ಪೊರ್ತುಡು ರಾತ್ರಿ ಈ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಸಾಲ್ ಎತ್ತಿರ್ನಾಂಡಾಕಿ ನಿದ್ರೆ ಅಡಿತ್ತಿನ ಎಲ್ಲ ಅವರ ಲಕ್ಕೋಡಿಗೆ ಅವು ಆತೊಂಜಿ ಪೊರ್ಲು ದಡಿ ಆತೊಂಜಿ ಪೊರ್ಲ ಓ ಮುಲ್ಪ ಗಂತದಲ್ಲಿ ಪೊನ್ನಿ ಕೋನಾಜಿ ಅಪ್ಪಣ್ಣೆಂದು ರಿತ್ತಿರು ಫ್ಲಾಗ್ಡ್ ಆರು ಮೂಲು ಪನ್ಪೆ ಬಂಡ ಪನ್ಪೇನೆತ್ತೆ ಬಣ್ಣವು ಮಂಜೋಟಿಗೇನೆದು ಮೈಕ್ ಇಜ್ಜಂದೆ ಹಾಂ ಮೈಕ್ ಇಜ್ಜಂದೆ ಕೋನಾಜಿ ಅಪ್ಪಣ್ಣೆ ಇನ್ನು ಸ್ವರ್ಗೀಯ ಹತ್ತಿರಾರು ಫ್ಲಾಗ್ ಹಿಡಿತೀರು ಕೋನಾಜಿ ಅಪ್ಪಣ್ಣೆಂದು ಮಲ್ಲ ಒಂಜಿ ದುಂಡು ಸರ್ರದಾರು ಆರು ಒಂಜಿ ಪಾತೆರ್ನ ಸ್ಟೈಲ್ ಎಂಜ ಬಂಡ ಓ ಪನ್ಪೆ ಬಂಡ ಪನ್ಪೇನೆಂದು ಬಣ್ಣ ವಾಡೆ ಕೇಂಡು ನಂಗೆ ಮೈಕ ಬುರ್ಚಿ ಅಂಚ ದುಂಬೂರ ಮೈಕೆಲ್ಲ ಇಜ್ಜಂಡಿಗೆ ಪಂಡ ಇತ್ತೆ ಸಾಧಾರಣ ಇತ್ತೆ ಎಂಕುಲು ಕಂಬಳ ತೂನಾಗ ಮೈಕ್ ಇತ್ತು ಈ ತರೆಟ್ ಬೆಡಿಗುತ್ತು ಗೋಪಾಲಕೃಷ್ಣ ಗೌಡ್ರು ಸ್ವರ್ಗೀಯ ಬೆಡಿಗುತ್ತು ಗೋಪಾಲಕೃಷ್ಣ ಗೌಡ್ರು ಆ ತರೆಟ್ ಎರ್ತೂರು ರಾಜೀವ್ ಶೆಟ್ರು ಅಕಲ ಸಂಭಾಷಣೆ ಬಾರಿ ಪೊರ್ಲು ಅಂಚೆನೆ ಎರ್ತೂರು ರಾಜೀವ್ ಶೆಟ್ರು ಒಂಜಿ ಪೊರ್ತುಡು ಈಮೇಟ್ ಸುರುಕು ಮೈಕ ಬತ್ತಿನಾರು ಕಟ್ಪಾಡ್ದ ಕಂಬಳ ಗಂತಡು ಸುರುಕು ಮೈಕ ಬತ್ತನ್ನೇ ಯಾರು ಕಟ್ಪಾಡ್ದ ಕಂಬಳ ರಾಜೀವ್ ಶೆಟ್ಟಿ ಒಂದೇ ಕಟ್ಪಾಡಿ ಕಂಬಳ ಅವು ಮಠಂದ ಬಿಟ್ಟು ದಿವಾಕರ್ ರೈಕುಲ್ನ ಶಿಷ್ಯಾರು ಹಾಂ ದಿವಾಕರ್ ರೈಕುಲ್ನ ಗುರುಕುಲು ಗುಣಪಾಲ ಕಡಂಬೇರು ಹೌದಾಂಡಿ ಅಂಚ ಕಟ್ಪಾಡ್ದ ಕಂಬಳೋಡು ಸುರು ಮೈಕ ಬತ್ತಿನಾರು ಎರ್ತೂರು ರಾಜೀವ್ ಶೆಟ್ರು ಅಂಡ ನಮ್ಮ ಪನ್ಪುಣ ಕೇಂದ ಪಡ್ತದೆ ಅಂಡ ಮುಕ್ಕಳು ಪಾತೆರ ಸಂಭಾಷಣೆ ನಮ್ಮ ಕೇಂದ ಕಂಬಳಾಗ ಬರ್ತದೆ ಇಪ್ಪನಾಗ ಕಂಬಳಾಗ ಬರ್ಪುಣಂಜಿ ಯೋಗ ನಾ ದಾಯ್ತಾನ ಗೊತ್ತುಜಿ ಎಂಕಲ್ನ ಫ್ಯಾಮಿಲಿಡು ಎನ್ನ ಅಜ್ಜರಿಗೆ ಒಂಜಿ ಕಂಬಳ ಬರ್ಪುಣ ಇತ್ತು ಅಡ್ಡ ಬಲದೇರ್ಲಿಡು ಬರ್ಪೇದೇರು ಆರು ಎನ್ನ ಆರು ಎರ್ಲೆ ನಾನು ಚಾಕರಿ ಎರ್ಲೆನ ಚಾಕರಿ ಮನ್ಪೇದೆ ನಾರು ಅವು ಮುಲ್ಪ ಬೀಚ್ ರೋಡ್ ಪೊನ್ನೋಡಿ ರಾಮಕೃಷ್ಣ ಆಳ್ವೇರನ್ ಪನ್ಪುಣ ಆಕಲ್ನ ತಂಡ ಅಕಲ್ ನಂಜಿ ಕಣಪಾಲೆದಿರ್ಲು ಅಡ್ಡಪಾಲೆದಿರ್ಲು ಇತ್ತ ಐಟು ಬರ್ಪೇದಿರು ಬೊಕ್ಕ ಇತ್ತದ ಜನ್ರೇಷನ್ ಇಂಜಿನ ಮಂಡ ನನ್ನ ಫ್ಯಾಮಿಲಿ ದಾಖಲೆ ಕಂಬಳದ ಯಾರು ಬರ್ಪೇರು ಫ್ಯಾಮಿಲಿ ದಂಡು ಕಂಬಳದ ಇಂಟ್ರೆಸ್ಟ್ ಪೂರ ಉಂಟು ಮೈಕೋಡು ಪಾತೇರ್ನ ಕ್ಲಿಯರ್ಲಿ ಮೈಕೋಡು ಪಾತೇರ್ನ ಮೈಕೋಡು ಪಾತೇರ್ನ ಆಪುಂಡು ಅಂಡ ಕಮ್ಮಲಕ್ಷತೋಡು ಪಾತೇರ ಆಪುಜಿ ಈ ಆ್ಯಂಕರ್ ಏರೆ ಮನ್ಪೇರ ಅಗಲೇ ಕಮಲಕ್ಷೇತ್ರ ಮನ್ಪಾರ ಯಾಂಕರ್ ಇತ್ತ ಸತೀಶ್ ಹೊಸ್ಮಾರ್ ಮನ್ಪೇರು ಅರೆ ಕಮಲಕ್ಷೇತ್ರ ಆರು ಅನುಭವಿ ಆರು ದುಂಬುರ್ದೆ ಯಾಂಕಾರ ಮಂತ ನಿಂತನಾರು ಐದು ಬೊಕ್ಕ ಕಮಲಕ್ಷೇತ್ರಗೂ ಆರು ಬತ್ತೇರು ಅರೆ ಮನ್ಪಾರ ಅಣ್ಣ ಕಮಲ ಕ್ಷೇತ್ರೋಡು ಪಾತೇರ್ನಾಗ ಕಾರ್ಯಕ್ರಮ ನಿರೂಪಣೆ ಮನ್ಪಾರ ಬಾರಿ ಕಷ್ಟ ಆಪುಜಿ ಹಾಂ ಮನ್ಪುಜಿ ಆಯ್ ವೇದಿಕೆ ಎಂಚೆಲ್ಲ ಬೋದು ಪಾತೇರಲ್ಲಿ ಆಪುಜಿ ಅಂಡ ಯಾಂಕಾರ ಮನ್ಪುಣೆಯಾಗ ಮೂಲ ಬತ್ತದ ಪಾತೇರ ಯಾಂಕಾರ ಮನ್ಪುಣೆ ಸ್ಪಷ್ಟ ತುಳುಟು ಪಾತೇರ್ನ ಇರ್ಲಿ ಐಟಿ ಇಂಗ್ಲೀಷ್ ಕನ್ನಡ ಓ ಅಂಡ ಪೋಪುಂಡು ಆಂಡ ಕಂಬಳ ಕ್ಷೇತ್ರೋಡು ಯಾಂಕ ಒಂದು ತೀರ್ಪುಗಾರ ಪಾತೇರ್ನೇ ಆಯ್ತು ಸ್ಪಷ್ಟವಾಯಿನ ತುಳುಟೆ ಪಾತೇರುಡು ಐಟಿ ಇಂಗ್ಲೀಷ್ ಜೋಡಣೆ ಯಾರ ಬಲ್ಲಿ ಒಂದು ಬರ್ಪುಂಡು ಎ ಬಿ ಇಂದು ಅವು ಬರ್ಪುಂಡು ಆಂಡ ಆಂಡ ಒಂಜಿ ಇಂಜಿನ ಮಂಡ ನಮ್ಮ ಕಂಬಳದ ಕ್ಷೇತ್ರೋಡು ಅವಳ ಬರ್ರ ಬಲ್ಲಿ ಒಂಜನೇ ನಂಬರ್ದ ರಡ್ಡೇ ನಂಬರ್ದ ಮೂಜೆ ನಂಬರ್ ಅಂತ ಪನೋಡು ಒಂದು ಇತ್ತಿನ ಹತ್ರ ಮಂಡ ಲೆಪ್ಪರ ಸುಲಭಾಪನ ತಮನಕ್ ಎ ಬಿ ಸಿ ಒಂದು ಪನ್ಪನಮ್ ಜಪ್ಪುನಗಲ್ಲ ಅಂಚೇನೆ ನಾಯೇರ್ದಾವಡು ಬಲ್ಲುದಾವಡು ಒಂಜನೇ ನಂಬರ್ದ ರಡ್ನೇ ನಂಬರ್ದ ಮೂಜೇ ನಂಬರ್ದ ಅಂದೇನೆ ಪನೋಡು ತುಳು ಸ್ಪಷ್ಟತೆ ಇತ್ತಂದ ಅಂಚ ಪನೋಳಿ ಪಂಡ ನಮ್ಮ ಇತ್ತೆ ವಿಶೇಷತೆ ಇನ್ನ ಮಂಡ ಕಂಬಳ ಕ್ಷೇತ್ರೋಡು ಇತ್ತನಾತ್ ಪೊರ್ಲುದ ಒಂಜಿ ಪಾತೆರ ವಾ ಕ್ಷೇತ್ರ ಉಂಡು ಪನ್ಪುಜಿ ತ ಒಂಜಿ ಕ್ರೀಡಾ ಕ್ಷೇತ್ರ ಕಬಡ್ಡಿ ಆಪು ಕಬಡ್ಡಿ ಒಂಜಿ ನಾನಾ ನಮ್ನೆಡ ಪಾತೆರ್ ಬಿ ಯಾಂಕರ್ ಮನ್ಪು ಅವು ಕೇಳ್ನಾಗ ಕೆಲವು ದಕ್ಲೆಗ್ ಪೊರ್ಲಾಪು ಅಂಡ ಕಂಬಳಾಡು ಕೇಳ್ನಾಗ ಆಯನ ಪಾತೆರ ಮಾತ್ರ ಆಯ್ತ ಒಟ್ಟುಗು ಆ ತರೆಟ್ಲ ಈ ತರೆಟ್ಲ ಬೋರ್ತನಂಚಿನ ಕಥೆನು ಪಾತೆರೊಂದಿಗೆ ಇತ್ತುಂಡ ಅವು ಕೇಳ್ನ ಮುಲ್ಪ ಪನ್ಪ ಅಂದು ಅಂದು ಅಲ್ಲಿ ಅವರವರ ಪನ್ಪೇರು ಫೈನಲ್ದ ಕರೆದೆತ್ತೇರು ಏರೆಗ್ ಅವು ಸಾಲು ಎತ್ತು ಪನ್ನಗಲ ಅಂಚೆ ಒಂಜಿ ನಾಯರ್ದೆ ಮಲ್ಲೆರಲಿನ ಸಾಲು ಈತು ಜತೆ ಇರ್ಲಿಕ್ಕೆ ಸಾಲು ಈತು ಜತೆ ಇರ್ಲಿಕ್ಕೆ ಒತ್ತೆ ಏರೆಗ್ ನಮ್ಮ ಮೂಲಕ ಐದು ಬೊಕ್ಕ ಸಾಲು
ಎಂಚ ಅಂದ ಪಲ್ನೆಗೆ ಅಂದ ಎಂಚ ಅಂದ ಪಲ್ನೆಗೆ ಅಂದ ಮನೋಲಿ ಎಂಚ ಅಂತ ಕೇಳಿ ಗುಣಪಾಲ್ ಕಡಂಬೇರು ಕೇನ್ಬೇರು ಸೆಮಿಫೈನಲ್ದ ಕರೆದೆತ್ತೇರು ಅಪ್ಪಗ ನಮ್ಮ ಅಲ್ಪ ಎಂಚ ಅಪ್ಪಗ ಪಿರಪನ್ ಪೇರು ಮುಡಾಯ್ದ ಕರ್ರೆ ಏರೆಗಿಂದು ನಮ್ಮ ಈ ಮೇಟಿಗೆ ಈ ಮೇಟಿಗೇನು ಅವು ಕೇಂದ್ರ ಪೊರ್ಲು ಆ ಥರ ಪಾತೆರ್ನಾಗ ಈ ಥರ ನಮ್ಮ ಸಂಭಾಷಣೆ ಕೊರೋಡು ಒಂಜಿ ಚೂರನ್ಲ ಕೊರೋಡು ಗೊತ್ತಿಜ್ಜಿಂದಂಡ ಐಕ್ದಾಯ್ತಾನಲ್ಲ ಒಂಜಿ ಕೊರ್ರ ಆಪುಂಡು ಕೊರ್ಜಿಂದಲ್ಲ ಅಲ್ಪ ದಕ್ಕಲ್ದಲ್ಲ ఆయన ಇನ್ನೂ ಮನ್ಬುಜೀರು ಕೊನೊಪ್ಪಿರು ಆಂಡ ಈ ಮಧ್ಯರಾತ್ರಿ ಪೊರ್ತುಗು ದುಂಬು ಬುರಿಂಜ ಬಂಡ ಮಧ್ಯರಾತ್ರಿ ಪೊರ್ತು ಈ ನಿದ್ರೆದ ಪೊರ್ತುಗುಲ ಈ ಸಂಭಾಷಣೆ ಆ ಒಂದು ಇಪ್ಪುನಾಗ ಜನಕಲೆ ಒಂಜಿ ಖುಷಿ ಆಪೇದು ಇತ್ತೆ ಇಂಜಿನ ಪಂಡ ಈ ಕಂಬಳ ಬೇಗ ಮುಗ್ಗೇಡು ಪಂಪ ಉದ್ದೇಶೋಡು ಅವು ದಾಲ ಇಪ್ಪುಜಿ ಪಂಡ ವೇಗೋಡು ಕಂಬಳ ಪೋಡು ದುಂಬು ಅಂಚಾತು ದುಂಬು ನೆತ್ತ ಉಲಾಯ್ಡು ಎರು ಬತ್ತಂಡ ರಡ್ಡು ಜನ ಪತ್ತರ 4 ಜನ ಆಕಾರ ಅವಿನ ಸುತ್ತು ಮಂತು ಅದನಗಲ ನಂಗೆ ಮನದಾನಿ 11 ಗಂಟೆಗೆ ದೊಲೈ ಕಂಬಳ ಮುಗಿಯದಲ್ಲಿ ಇರ್ಲಿನ ಸಂಖ್ಯೆ ಕಮ್ಮಿ ಇತ್ತು ಇರ್ಲಿನ ಸಂಖ್ಯೆ ಜಾಸ್ತಿ ಉಂಡು ಉಲಾಯ್ಡು ಹಾಕುನಂಚಿನ ವ್ಯವಸ್ಥೆ ಇಜ್ಜಿ ಆಂಡಲ್ಲ ತಡ್ಡಾಪು ನೆಕ್ಕ ಕಾರಣ ದಾದ ಅಂದು ನಮ್ಮ ಪತ್ತರ ಪಾಯಂಡ ಮಸ್ತ್ ಕಾರಣ ಉಂಡು ಮುರಾಣಿ ಚಪ್ಪುದ ಕಂಬಳ ಅಂಡು ಚಪ್ಪಿನ ಮೊಗರದ ಕಂಬಳ ಎಂಕಲ್ನ ನಿರೀಕ್ಷೆ ಹ್ಯಾಂಡವು 24 ಗಂಟೆದಲ್ಲೇ ಮುಗ್ಗಿಂಡು 16 ಗಂಟೆದಲ್ಲೇ ಫೈನಲ್ ಬತ್ತು ಮುಗ್ಗಿ ಐದ್ಲ ಬೇಗ ವಾಮಂಜು ತಿರುವೇಲ್ ಗೊತ್ತ ಕಂಬಳ ಅಂಡು 23 ಗಂಟೆ ಮುಗಿ ಅವು ಎಂಚ ಮುಗ್ಗಿನಿಂದ ಬನ್ನಾಗ ನಮ್ಮ ಕಂಬಳ ಮನ್ಪವನಂಚಿನ ವ್ಯವಸ್ಥಾಪಕರನಕಲ್ಲಿ ಅಲ್ಪ ಗಟ್ಟಿತ್ತೇರ್ನ ಮಾತೆರೆಗಳ ಸಾಕಾರ ಎರಡನೇ ಯಜಮಾನ್ರನಕಲ್ಲ ಬರ್ಪೇರು ಎರಡನೇ ಯಜಮಾನ್ರನಕಲ್ ಮಾದಬಡ್ಪನಕಲ್ಲ ಸಹಕಾರ ಕೊರ್ಪೇರು ಏರ್ಲ ಇಜ್ಜಿಂದಂಡ ಮೂಲು ಪಾತೇರ್ನ ಎಲ್ಲ ಒಂತೆ ಆಲೋಚನೆ ಮಂತ ಪಾತೇರ್ ಗಂತದಲ್ಲಿ ಪಾತೇರ್ನ ಆಲೋಚನೆ ಅಂತ ಪಾತೇರ್ವಿ ದಯಪನ್ನದ ಒಂಜಿ ನೆನ್ನೆ ರಿಸ್ಕ್ನ ತುಂಬೋಂಡ್ರ ಇಪ್ಪು ಜೊತೆ ನಮಕ್ ದಯ ವ್ಯವಸ್ಥಾಪಕರನಕಲ್ ಅಕಲ್ ಸರಿ ಅಕ್ಲೆಗೆ ಬುರ್ಚಿಂದ ಬೊಕ ನಂಕದೆ ನಮ್ಮ ಇನಿ ಕಾಂಡೆ ಬರ್ಪೆಲ್ಲ ಕಾಂಡೆ ಪೋಪ ನಂಗೆ ಅಗತ್ಯ ಪೂಜೆ ಕಂಬಳ ಕ್ಷೇತ್ರ ಪಂಡಂಚ ಕಂಬಳ ಕ್ಷೇತ್ರ ನಮ್ಮ ಮಾತೆಲ್ನ ಕೇಂದ್ರ ಬೋಡು ಆಡ ಪೆದಂಬುಲ ಕೇಂದ್ರ ಬೋಡು ಬಾಕಿದ ಉಂಡವು ಆಂಡ ಹೌದಾಲ ಇತ್ತೆ ಕಂಬಳ ಕ್ಷೇತ್ರ ಇಪ್ಪುಜಿ ಅಂಡ ಹೊರ ಇತ್ತ ಆತನ ಘಟನೆಗಳು ಅವೆಲ್ಲ ಕೇಳು ಕೆಲವುದಕ್ಕೆಲ್ಲ ಕಂಬಳ ಕ್ಷೇತ್ರ ಬತ್ತನಾಕಲ್ಲು ಒಂತೆ ಒಂಜಿ 2 ದಿನ ಒಂತೆ ಸಮಯ ಬರ್ತದೆ ಪೋತನಾಕಲ್ಲ ಬೊರ್ಚಿ ಮಾರಿ ಅವು ಏರಿ ಕಿರಿಕಿರಿ ಪಂಡ ಬೊರ್ಚಿ ಅವು ಕಿರಿಕಿರಿ ಮಾರಿ ಆ ಒಂದು ಬೊರ್ಚಿಂದು ಮುಂಚೆ ಪೋತನಾಕಲ್ಲಿ ಅಣ್ಣ ಕಂಬಳ ಕ್ಷೇತ್ರ ಪಂಪಣವು ಎನ್ನಲೆಕ್ಕೋಡು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಮೂಜಿ ತಿಕ್ಕಡು ಆ ಒಂದು ಇತ್ತು ಇತ್ತ ಬ್ಯಾಂಗ್ಳೂರು ಆಂಡು ಎಡ್ಡೆ ವಿಚಾರ ಬ್ಯಾಂಗ್ಳೂರು ಆಯ್ನವಳ ದೇವ ನಮ್ಮ ಕಂಬಳನ ಬ್ಯಾಂಗ್ಳೂರು ಕೊಣದು ಪಯ ಬ್ಯಾಂಗ್ಳೂರದ ಸೊಜ್ಪಯ ಆಂಡ ಪುಸ್ತಕದ ಬದನೆಕಾಯಿ ಆದ ಒರಿಯರ ಬಲ್ಲಿ ನಮ್ಮ ಜೋಕ್ಲಿಗಳ ಎರು ಎಂಚಂದು ಗೊತ್ತುಕೊಡು ದುಂಬು ಪ್ರತಿ ಒಂಜಿ ಇಲ್ಲಲ್ಲ ಒಂಜೊಂಜಿ ಜೊತೆ ಎರ್ಲಿತ್ತ ದಪ್ಪುನ ಎರ್ಲು ಸಾಗೋಲಿ ಮನ್ಪೆದೇರು ಇತ್ತ ಸಾಗೋಲಿ ಪೋದು ತೋಟ ಅಂಡು ಸಾಗೋಲಿಂದ ಪನ್ಪುಣವು ಈ ಮೆತ್ತಕ್ಲಿಗೆ ಮಾತ್ರ ಎಪ್ಪು ಉಡುಪಿ ಬೈಂದೂರು ಸೈಡ್ ಅಂಚದಕ್ಲಿಗೆ ಮಾತ್ರ ನಮ್ಮ ಆ ಮೆತ್ತಕ್ಲಿಗೆ ಸಾಗೋಲಿ ಪೂರ ಎಪ್ಪು ಸರಿ ಎರು ಲಜ್ಜಿ ಮಿಷನರಿ ಬತ್ತಂಡು ಕೊಯ್ಯರ ಮಿಷನರಿ ಬತ್ತ ಅಂಚೆ ಎರುತ್ತ ಅವಶ್ಯಕತೆ ಅಂಚಾದಿಪ್ಪನಾಗ ಅಂಚಿದ ಏರ್ಲು ನಮ್ಮ ಅಂಚಿ ಜಾಸ್ತಿ ಬತ್ತಿನದವರ ನಂಗೊಂದು ಏರ್ಲೇನ ಕೂಟ ಜಾಸ್ತಿ ಆಪುನು ಅಂಡ ಈ ಎಲ್ಲಿಯ ಜೋಕುಲಿಗೆ ಇತ್ತದ ಜನ್ರೇಷನ್ಗೆ ನಮ್ಮ ಎರು ಎಂಜಿನ ಪಂಪಣಿ ತುಜಿಪಾದ ಕೋಡು ಪಂಪಣಿ ಉದ್ದೇಶೋಡು ಕಂಬಳ ಕ್ಷೇತ್ರ ಉರಿಯೋಡು ಕಂಬಳ ಕ್ಷೇತ್ರ ನನ ದುಂಬುಗಳ ಎಡ್ಡೆ ನೆಟ್ಟು ನಡಪೋಡು ಪಂಡದೇ ನಮ್ಮ ಒಂಜಿ ಪ್ರಾರ್ಥನೆ ಮಂತನ ಆತೆ ಇತ್ತೆ ಸರ್ 2-3 ಕ್ವಶನ್ ಇತ್ತೆ ಈತು ವರ್ಷ ಒಳ್ಳೆರತ್ತು ಸರ್ ಇತ್ತೆ ಈರ ಒಂಜಿ ಬಾರಿ ಒಂಜಿ ಇಷ್ಟದ ಏರು ಮೀನಿ ಪನ್ಪನಾಂಡ ಬೋವು ಈತು ಒಂಜಿ 13-14 ವರ್ಷ ಒಂಜಿ 2 ಏರುತ್ತ ಬುದ್ದರು ನಾಲೇನು ಪನ್ಪನಾಂಡ ಪಂಡಂದಾಂಡ ದುಂಬುಡು ಮಸ್ತ್ ಏರ್ಕುಲಿತ್ತ ಬೋಲಂತೂರ್ದ ಕಾಟಿತ್ತು ಭಾರಿ ಪೊರ್ಲದ ಒಂಜಿ ಕಾಟಿ ಬೋಲಂತೂರ್ ಕಾಟಿ ಇಂಚಿ ಐದಕ್ಕ ಇಂಚಿಪಗದ ದಿನಕ್ಕೊಲ್ಲೆಡು ನಮ್ಮ ತುಯರ ಪಣದಾಂಡ ಇರುವೆ ಇಲ್ದ ತಾಟೆ ಬೊಟ್ಟಿ ಮಾರು ಐದೊಕ್ಕ ಬೋಳದ ಗೊತ್ತದ ಬೊಲ್ಲೆಲ ದೋಣಿಲ ಐದೊಕ್ಕ ನಂದಲಿಕೆದ ಪಾಂಡು 5 ಬೊಕ್ಕ ಇರ್ನ ಕಾರ್ಕಳದ ಮುಖೇಶಿ 5 ಬೊಕ್ಕ ಇನಿಕ್ಕಲ ಒಂಜಿ ಪ್ರಾಯಾತನ ಒಂಜಿ ಎರು ಕಣಪಲ್ಲಾಡಿ ಅಡ್ಡಪಲ್ಲಾಡಿ ಪಾರೊಂದುಂಡು ನುಜಿಬೈಲು ಪದ್ಮನಾಭರ ಐಕ್ಕಲ್ನ ಇರ್ಲು ನಿಜವಾದ ಯಾನ್ ಪಾಂಡ ಐಕ್ಕಲ ಸನ್ಮಾನ ಅವರು 23 ವರ್ಷಕ್ಕೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟಿ ನೆಟ್ ಐಕ್ಯ ಸನ್ಮಾನ ಅವಡು ನಿಜವಾದ
ಐದು ಬೊಕ್ಕ ಇಂಕಲ್ನ ಸೀತಾರಾಮ್ ಶೆಟ್ಟನ ಬಂಟ್ವಾಳ ಮಕ್ಕಳು ಸೀತಾರಾಮ್ ಶೆಟ್ಟನೇರು ಒಂಜಿ ಮುರಾನಿ ಅವು ವಿಧಿವಾಸ ಅವೆಕ್ಲ ಸನ್ಮಾನ ಆವಡಿತ್ತನು ನಾವು ಒಂಜಿ ಉಂತಾವುನ ಪೊರ್ತುಡು ಮನ ಆಪುನ ಪೊರ್ತುಗಾನಗ ಪ್ರಾಯ ಅಂಡು ಇರು ವಿಧಿವಾಸ ಅಂಡು ಕರಿಂಜೆದಾರ ಇರುಲಿತ್ತ ಮೂಡಬಿದ್ದೆ ಕರಿಂಜೆ ಮ್ಯೂಷನ್ ಶೆಟ್ಟ ಆಡಲ ಬಾರಿ ಪೊರ್ಲುದ ಎರ್ಲು ಪಾರಂತ ಇನ್ನಿತ್ತೆ ಪದವು ಕಾನಾಡ್ಕಾಡು ಪಾರೊಂದುಂಡು ದೂಜಿ ಎರ್ಲು ಮಸ್ತಿತ್ತ ದುಂಬುಡು ಐದೊಕ್ಕ ಕಕ್ಕೆ ಪದವು ಪಿರಿಂಗಾಲ್ದ ಕುಟ್ಟಿ ಕೊಲಚೂರು ಕೊಂಡೊಟ್ಟುದಾರು ಕೊನತದು ಗಿಡನ ಅಂಜನೆ ಕೊಂಡೊಟ್ಟುದ ಚೆನ್ನೆ ಎರ್ಲು ಪಂಡ್ರ ಪಂಡ ಮಸ್ತುಲ್ಲ ನಂಗೆ ದುಂಬುದ ನೆಟ್ಟು ತೂನಾಗ ವೇಗದ ಇರ್ಲೆತ್ತ ಕಕ್ಕೆ ಪದ ಪುಣ್ಕೆದಡಿ ಹಣ್ಣು ಬಂಡಾರೆನ ಒಂಜಿಟ್ ಪೊರ್ತುಡು ಕಂಕನಾಡಿದ ಕಮಲಾಜಿ ರಾಮಪ್ಪ ಪೂಜಾರ್ಲೆನ ಇರ್ಲು ಅಪುರ ಇದೊಕ್ಕ ಕಾಡುಬೆಟ್ಟು ನಾರಾಯಣ ರೈಕು ಅಪುರ ನೀವು ವೇಗದ ಇರ್ಲುಲ್ಲ ಮುನ್ಕೂರು ಸತೀಶ್ ಶೆಟ್ರೇನ ಇರ್ಲುಲ್ಲ ಅವೇ ಸ್ಪೀಡ್ ಪಾರೆದ ಆಗಲ್ಲ ಇತ್ತೆಂಜಿನ ಮನದಂಡ ಅಂಚಿನ ಎರ್ಲೆಡು ಕನಿಷ್ಠವಾದ ಒಂಜಿ 100 ಎರ್ಲೆಡು ಒಂಜಿ ರಡ್ಡು ಜಾತಿ ಎರ್ಲು ಪಾರ್ನ ತಿಕ್ಕುವಾತಿ ಪೂರ ಪಾರ್ವ ಅಂದ್ ಪಂಡ್ರಾಪುಚ್ಚಿ ಒಂಜಿ ಸಾರ ಎರ್ಲೆಡು ಒಂಜಿ ರಡ್ಡು ಜೊತೆ 4 ಜಾತಿ ಎರ್ಲು ಪಾರ್ನ ತಿಕ್ಕುವ ತೇಪಂಡಾಯ್ತು ಅಂಗ ಅವು ಪೂರ ಕಚ್ಚು ಕಾಟ ಆದಿತ್ತನೇರು ಖಾಲಿ ತೂಯಿ ಕೂಡಲೇ ಪೊರ್ಲಿತ್ತು ನಾಯರು ಪಾರ್ನೊಂದು ಪನ್ಪುಜಿ ನಾವು ಬಲ್ಲದ ಮಲ್ಲ ಇಬ್ಬಗಡು ಎಲ್ಲಿಯ ನಾಯರ್ದೆಲ್ಲಿಯ ಇಬ್ಬಗಡು ಬಲ್ಲದೆಲ್ಲಿಯ ಇಬ್ಬಗಡಿಲ್ಲ ಎರ್ಲು ಮಸ್ತುಲ್ಲ ಪಾರ್ನೆರ್ಲು ಮಸ್ತುಲ್ಲ ಆಂಡ ಅವು ಮಲ್ಲ ಇಬ್ಬಾಗೋಗಾನಾಗ ಪಾರ್ಜ ಕೆಲವುದ ಅಂಚತ್ತು ಕೆಲವುದ ಎಂಚ ಬಂದಂಡ ಎಲ್ಲಿಯ ಇಬ್ಬಗಡು ಪಾರ್ನೇರು ಮಲ್ಲ ಇಬ್ಬಗಡುಲ್ಲ ಪಾರ್ಬ ಅವು ಆ ಎರ್ಲಿನ ಗುಣ ಅಂಚ ಉಂಡು ಒಂದು ಲೆಕ್ಕ ಪನ್ಪದ ಪರ್ಫಾರ್ಮೆನ್ಸ್ ಅಂಚ ಉಂಡು ಲೆಕ್ಕ ಮಾತೇರಲ್ಲ ಪಾರ್ಜ ಸೀನಿಯರ್ ಜೂನಿಯರ್ ಅಂದು ಕಮ್ಮಿ ಆಪು 5 ವರ್ಷ ಪಾರ್ನ ಅಂತ ಅವನು ಕೆಲವ್ದು ಅಂಚತ್ತು ಕೆಲವ್ದ ಪಾರ್ ಒಂದೇ ಇಪ್ಪ 4 ವಿಭಾಗಕ್ಕೆ ಪಾರ್ದಿಲ್ಲ ಲಾಸ್ಟಿಗೆ 5ನೇ ವಿಭಾಗ ಅಡ್ಡಪಲೆ ಕನಪ್ಪಲೆಗಿಲ್ಲ ಪಾರ್ದನ ಇರಲಿಲ್ಲ ಕೊಲಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೊಟ್ಟರೆ ಅಂದ್ರೆ ಒಂದು ಇರ್ಲಿತ್ತ ಅವು ಮಾಲಾಡಿ ಕೊಲ್ಪೆದ ಬೈಲ್ಡು ಬಲ್ಲದ ಎಲ್ಲಿಟ್ಟು ಪಾರ್ನ ಇರಲು ನಾಡ್ದ ಮಲ್ಲಿಟ್ಟು ಪಾರ್ನು ಅಡ್ಡ ಬಲ್ಲೆಡ್ ಪಾರ್ದ ಮೆಟ್ಲು ಬಂತು ಇರ್ಲಿತ್ತ ಅಂಡ ಇತ್ತದ ಪೊರ್ತು ತುನಾಗ ಇತ್ತದ ತುನಾಗ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಉಂಡು ಆಡ ಭಾರಿ ಪಾರ್ನ ಇರಲು ತಿಕ್ಕುಜ ಅಂದ್ರೆ ನನ್ನ ಲೆಕ್ಕಾಚಾರ ಅಭಿಪ್ರಾಯ ಇರುವಲ್ದ ತಾಟೆ ಬೊಕ್ಕ ಬುಟ್ಟಿ ಮಾರು ಅಂಚಿನ ಏರು ನನಮನ್ ಪರಬಲ್ಲಿ ಇರುವಲ್ದ ತಾಟೆಲ್ಲ ಬುಟ್ಟಿ ಮಾರ್ಲ ಅಂಚಿನ ಏರುನು ಮನ್ ಪರ ಬೋಳದ ಗುತ್ತದ ಬೊಲ್ಲೆಲ್ಲ ದೋನಿಲ್ಲ ಅಂಚಿನ ಏರುನು ಮನ್ ಪರ ಬಾರಿ ಬಂಗೊಂಡು ಕಾಂಬಿನೇಷನ್ ಅವು ಆ ಪೊರ್ತುಗು ತಾಟೆ ಬುಟ್ಟಿ ಮಾರು ಬೊಲ್ಲೆಲ್ಲ ದೋನಿಲ್ಲ ಪಾರ್ನ ಒಂಜಿ ಪೊರ್ಲು ಅವು ಒಂಜಿ ವೇಗನೆ ಬೇತೆ ಇರು ಬೋಳದ ಗುತ್ತದ ಬೊಲ್ಲನು ಇಂಚ ಪತ್ತೊಂದು ಪೊಲಿ ಇರು ಏರ್ಲ ಪನೇರ ಅವು ಪಾರ್ನ ಇರು ಒಂದು ಆಂಡ ಸ್ಪರ್ಧೆಗೆ ಬಂದಾಗ ಆಯನ ವೇಗನೆ ಜಾಸ್ತಿ ಅವು ಪಾರ್ನ ಪೊರ್ಲು ಜಾಸ್ತಿ ಒಂಜಿ ಕೈಕಾರ ಕುದ್ಯ ನೆತ್ತ ಸೈಜ್ ಎರು ತಾಟೆ ಲಂಚನೆ ತಾಟೆ ಒಂಜಿ ಪಾರ್ನ ಪೊರ್ಲೇ ಬೇತೆ ಐದೊಕ್ಕ ಒಂಬೆಡ್ ಒಂಜಿ ಕೊಲಕಿರೋತುರ್ದ ಕುದುರಾಡಿ ಒಂಜಿ ಇರಿತ್ತು ಆ ಕುದುರಾಡಿ ಪಾರ್ನ ಬಂಡ ಅವು ಕುದುರೆದ ಟೈಪ್ ಪಾರ್ನ ಐಕ್ ಕುದುರಾಡಿ ಬಂಡ ಮನೆತನದ ಇಲ್ಲದ ಕುದುರಾಡಿದ ಕುದುರಾಡಿಂದ್ರೆ ಪುದಾರ ಲಂಚೇನೆ ಅವು ಪಾರ್ನ ಲಂಚೇನೆ ಬಾರಿ ಪೊರ್ಲುದ ಬಾರಿ ಪೊರ್ಲುದ ಇರುವು ಅಂಚ ಕೂಟೋಡು ಮಸ್ತ್ ಪಾರ್ನ ಎರ್ಕುಲ್ ಇಜ್ಜಿನ ಅನ್ಪುಜಿ ನಮ್ಮ ಕಡೆತ ಪ್ರಶ್ನೆ ನಾನು ದುಂಬಾಗ ಕಂಬಳ ಕ್ಷೇತ್ರಕ್ಕೆ ಬರ್ಪನ ಜವನರಿಗೆ ಅವು ಎರತ್ತು ಯಜಮಾನರ ಆದಿಪ್ಪು ಅಂಚನೆ ಗಿಡಪ್ಪನಕ್ಲ ಆದಿಪ್ಪು ಅಂಚನೆ ನಿಕ್ಲಿನ ವೀಕ್ಷಕ ವಿವರಣೆಗೆ ಬರ್ಪನ ಏರ್ಲ ಆದಿಪ್ಪು ಆಗ್ಲಿಗೆ ರೆಡ್ ಪಾತ್ರ ಪಣಪನ ಅಂಡ ಕಂಬಳ ಕ್ಷೇತ್ರ ನಾನು ದುಂಬು ಬರ್ಪನ ಜವನರಿಗೆ ನನದುಂಬು ಬರ್ಪಣ ಜವನರಿಗೆ ಪನ್ಪಂಜಿನ ಮಣ್ಣಂದ ಕಂಬಳ ಕ್ಷೇತ್ರಗೂ ಮಾತೆರೆಗಳ ಕಂಬಳ ಕ್ಷೇತ್ರ ಬರ್ರಾಪುಜಿ ಮಾತೆರೆಗಳು ಎರುಕಟ್ಟ ರಾಪುಜಿ ಆಂಡ ಇತ್ತೆಂಜಿನ ಮಣ್ಣಂದ ಒಂಜಿ ವ್ಯಾಪಾರ ಆತಂಡು ಒಂಜಿ ಎರ್ಲೇನ ಅಂಚ ಮಾತೆರ್ಲ 5 ಸಿನ್ಸದ 10 ಸಿನ್ಸದ ಎಲ್ಲ ಒಂಜಿ 2-4 ಕಂಜಿಲೆಲ್ಲ ತಯಾರು ಮಂತೊಂದು ಇಪ್ಪಿ ವೀಕ್ಷಕ ವಿವರಣೆಗೆ ಅತಿ ತೀರ್ಪುಗಾರ ಅದು ಪೋಪನಕ್ಲು ಯಾನ್ನ ಒಂಜಿ ಇಂಚಿನ ಬಂಡ ಮಕ್ಕಳನ್ನ ಘನತೆಗೆ ಗೌರವನು ಒರ್ತನೋಡು ಒಂಜಿ ನಮ್ಮ ಮಾತಿನೆಲ್ಲ ಪರಿಚಯ ಆಗ್ಬೋದು ಕಂಬಳ ಕ್ಷೇತ್ರ ಕೈದ ಆಯಿ ಬೊಕ್ಕ ನಮ್ಮ ಆಯನ ವ್ಯವಹಾರ ಮಕ್ಕಳಿಗೆ ಎರುತ್ತಡೆ ಪೋಪುನ ಎರುತ್ತ ತೆಂಟದಡೆ ಪೋಪುನ ಅವು ಪ್ರಶ್ನೆ ಬೇತೆ ಎಡ್ಡೆಪ್ಪುಡು ಪಾತಿರ್ದು ಬರುಲಿ ಆಂಡ ನಮ್ಮ ಪ್ರತಿ ಕಂಬಳ ಆಕಲ್ನ ಪೋನುಂದಾಂಡ
అవి ఒక లెక్క చార పాడిపి ಅಂಬ್ಯಾಕಲ ಆಯ್ಕಲ ನಾವು ವ್ಯವಹಾರ ಎప్పుడు ಹೂವು ಆಯ್ರ ಬಲ್ಲಿ ಹಿಂದೆನ್ನೊಂಜಿ ಪ್ರಶ್ನೆ ಮಾತೆರೆಗಳ ಪಾತೆರ ಆಪು ಜಂಚ ಯಾ ಪಂಡತಿ ವೀಕ್ಷಕ ವಿವರಣೆಗಳ ಕಂಬಳ ಕ್ಷೇತ್ರ ತೀರ್ಪುಗಾರ ಬರ್ರ ಆಪು ಜಾತ ಸುಲಭ ಆತ ಬೋಡು ಬೊಕ್ಕೈನ ಬಂಡ ಆಯ್ ಮಾತೆಲ್ಲ ತುಂಬೊಂದು ಬೋಡು ಕಡೇಕ ಪನ್ಪುನೆ ಇರಿ ಕಂಬಳ ಮುಗ್ಗಿ ಲೇಟ್ ಮುಗ್ಗ್ಯಾಡು ತಡೆ ಮುಗ್ಗ್ಯಾಡು ಅತ್ ನಡ ಬೇಗ ಮುಗ್ಗ್ಯಾಡು ಪನ್ಪುನೆ ತೀರ್ಪುಗಾರ ನಗಲಿ ಮಿಸ್ಟೇಕ್ ಆಯ್ನ ತೀರ್ಪುಗಾರ ನಗಲಿ ಸರಿ ಇಜ್ಜಾನೆ ಮಿಸ್ಟೇಕ್ ಪೂರ ಬತ್ತೀರಿ ಎಂಕಲ್ ನಂಜಿ ಟೀಮೇ ಬತ್ತಲ್ಲ ತೀರ್ಪುಗಾರ ಎಂಕಲ್ ತೀರ್ಪುಗಾರನ ಎಂಕಲ್ನ ಮಂಜೊಟ್ಟಿ ದಲ್ಪ ಇತ್ತನ ತೀರ್ಪುಗಾರ ನಕಲ್ಲ ಬತ್ತೀರಿ ಎಂಕಲ್ ಗಂತ ದಲ್ಪ ಇತ್ತನ ತೀರ್ಪುಗಾರ ನಕಲ್ ಬತ್ತೀರಿ ಬುಡ್ಪವ ನಕಲ್ಲ ಬತ್ತೀರಿ ಫ್ಲಾಗ್ ದಾಕಿ ಪೂರ ಒಂಜಿ ಐಕ್ ಬೇತೇನೆ ಕತೆ ಕಟ್ಟಬೇಕು ಕತೆ ನಮ್ಮ ನೆಕ್ಕ ಪಂಡ್ರ ಮಾಡೋದು ನನ್ನ ಸಮಸ್ಯೆ ಕತೆ ಕಟ್ಟಬೇಕು ಕಂಬಳ ದಾನೆ ತಡಾಂಡು ಏಡಗೆ ಹೆಣ್ಣು ಅಥವಾ ನಿಖಲ್ ಅಲ್ತ ಕಂಬಳ ಬೇಗ ಮುತ್ತಾರೆ ಮುಲ್ತ ಕಂಬಳ ಬೇಗ ಮುಚ್ಚಾರು ಅವು ಅಂಚತ್ ಕಂಬಳ ಮುಗಿಪ್ಪರ ಒಂಜನೇ ಕಾರಣ ಕಂಬಳ ವ್ಯವಸ್ಥಾಪಕರು ತಯಾರು ಬೋಡಲ್ಪ ಅಕಲು ವ್ಯವಸ್ಥೆ ಬೋಡು ಉಪಸ್ಥಿತಿ ಬೋಡು ಅಕಲು ಕಂಬಳ ಪ್ರಾರಂಭ ಆದ ಕಂಬಳ ಮುಗ್ಗಿನೇಟ ಬೋಡು ಐಕಲದ ಕಂಬಳಡು ಜಿಲ್ಲಾ ಕಂಬಳದ ಸಮಿತಿ ಅಧ್ಯಕ್ಷರನ್ನ ಕಂಬಳ ಪ್ರಾರಂಭ ಆದ ಎರ್ಲು ಫೈನಲ್ ಬೋನೆಟ ಅಲ್ಪ ಕುಲ್ದಿರಕ್ಲು ಅರೆ ಕಂಬಳ ಕ್ಷೇತ್ರಡು ಏತ್ ಗೊತ್ತು ಹೆಂಗೆ ಗೊತ್ತುಚ್ಚಿ ಸಹಕಾರಿ ಕ್ಷೇತ್ರದ ಜಾಸ್ತಿ ಆಂಡ ಅಲ್ತ ಕಂಬಳ ಸುಧಾರ್ಪರಾರು ಒಂಜಿ ಕುಲ್ದಿರು ಆಯಾಯ ಕಂಬಳದ ವ್ಯವಸ್ಥಾಪಕರ್ನಕ್ಲು ಅಕಲು ಕರೆಕ್ಟಾದ ಸರಿಯಾದ ಉಂಟದ ಕಂಬಳ ಸುಧಾರ್ತೇರ್ನ ಕಂಬಳ 24 ಗಂಟೆ ಬೊರ್ಚಿ ಕಂಬಳ ಬೊಲ್ಪೊಲ್ಪ ಅನಗ ಮುಗಿಪ್ಪರ ಸಾಧ್ಯ ಉಂಡು ಒಂದು ಪಂಡದ ಕೊರ್ತುನಾಕಲು ಇಂಥ ಈ ಸರಿತ ಕಂಬಳ ಓಮಂಜುತ್ತಿರ್ಬೇಕು ಗೊತ್ತಾಗ ಹಾಂ ಖಾಲಿ ಮೂಜಿ 4 ಜನ ಅಕಲ್ನ ತಂಡ ಇಲ್ಲಿ ಕಂಬಳ ಮನ್ಪವನ ವಾಮಂಜೂರು ತಿರುವೇಲಿ ಗೊತ್ತು ನವೀನ್ ಚಂದ್ರ ಅಲ್ವೇರ್ ನಕಲ್ನ ಒಂಜಿ ತಂಡ ಅವು ಅಕಲ್ 2 ವರ್ಷ ಸಾಧನೆ ಅಂತೆ 2 ವರ್ಷ ಸಾಧನೆ ಅಂಡು ನಂಗೆ ಗಂತದ ಅಲ್ಪ ಬೇತೆ ಊಲ ಬೊರ್ಚಿ ಇಂಚ ಇತ್ತಂಡ ನಂಗೆ ಅಲ್ಪ ಗೇಟೆಲ್ಲ ಬೊರ್ಚಿ ಊಲ ಬೊರ್ಚಿ ಕರೆಕ್ಟಾದ ಕಂಬಳ ಮನ್ಪವನ ವ್ಯವಸ್ಥಾಪಕ ನಕ್ಲು ಇತ್ತೇರ್ನಂಡ ಕಂಬಳ ಗ್ಯಾರಂಟಿ 24 ಗಂಟೆ ಮುಗ್ಗಿಂಡು ఒక కంబుల 2 ದಿನ 3 ದಿನ ಆನಂದಂಡ వా ఎరుతాకల్లా ఎరు కట్టునాల ఇచ్చారు వా వీక్షక వివరణగారు అది తీర్పుగారు అదిలా ಪಾರ ತಯಾರಿಪ್ಪುಜಿ ಆಯನ ಕಾಗ ಕೆಲವು ಕೆಲಸಲಿಪ್ಪ ಆ ಕೆಲಸದ ಒತ್ತಡಲಿಪ್ಪ ಅವೇನು ಬುರ್ದಾಯಿ 2 ದಿನ 3 ದಿನ ಕುಲ್ಲಿ ಅಂಡ ಆಯ 3 ದಿನ 2 ದಿನ ನಿದ್ರೆ ಅಜ್ಜಿರ್ದು ಮನದ ಮುಜನೆ ನೀವು ಕಾಂಡೆ ಪೋಯಿಂದಂಡ ಆನಿ 1 ದಿನ ಪೋ 4 ದಿನ ಅಂಡು ಸರಿಯಾನಾಗ 5 ದಿನ ಆಪುಂಡು ಪಿರ 2 ದಿನ ಬುರ್ದು ಕಂಬಲ ಶುರು ಆಪುಂಡು ಹಾಂ ಆತನಾಗ ఆయన ఇల్లాలతో వ్యవస్థకుల ಒಂತೆ ಕೊರಗು ಬಿ ಕುಂಠಿತಾಪುನ ఆయన ವ್ಯವಸ್ಥೆಗಳ ಅಂಚ ದಿಪ್ನಾಗ ಒವೇ ಒಂಜಿ ತೀರ್ಪುಗಾರ ನಕಲು ಬತ್ತನಲ್ಲ ಅಕಲು ಈ ಕಂಬಳ ಸುಧಾರ್ಪಣ ಅಲ್ಪ ಒಂಜಿ ಪಾತ್ರ ಅಕಲ್ನ ಬೋಡು ಕಂಬಳ ಮನ್ಪವನ ಅಕಲು ಬೋಡು ಅಂಚನೆ ಕಂಬಳ ಬೇಗ ಮುಗ್ಗಿನ ತೀರ್ಪುಗಾರ ನಕಲು ತಯಾರಾಪೇರು ಅತ್ತಂದಾಂಡ ಒಂಜಿ 25 ವರ್ಷ ಬೆನ್ಮ ತೀರ್ಪುಗಾರಿ 10 ವರ್ಷ ಬೆನ್ಪೆ ವರ್ಷಿಂದು ಸಾಕಾಪುಂಡು ದಯಪಂಡ ಅವು ಆ ನಮ್ಮನೆ ಆಪುಂಡು ಒಂಜಿ ಮೇಟು ಈ ಮೇಟು ಸೆಕೆ ಒಂಜಿ ಮೇಟು ಆ ದೊಂಬುದ ಪೆಟ್ಟು ಒಂಜಿ ಮೇಟು ನಿದ್ರೆ ಗಜ್ಜೀರ್ನ ಒಂದು ಪೂರ ನಂಗೆ ಬೊಕ್ಕ ಬೊಕ್ಕೊಂಜಿನ ಪಂಡ ನನದ ಜನ್ರೇಷನ್ಗೆ ಎಂಚ ಆಪುಂಡು ಪಂಡಂದ ಈ ಶುಗರ್ ಬಿ ಪಿ ಜಾಸ್ತಿ ಬರೋದು ಆಯೆ ಜಾಸ್ತಿ ಅದು ನಿದ್ರೆ ಗಜ್ಜರ ಬಲ್ಲಿ ನಿದ್ರೆ ಗಜ್ಜರಿ ಕೂಡಲೇ ಆಗ ಆರೋಗ್ಯ ಏರುಪೇರು ಆಪುಂಡು ಖಂಡಿತ ಐದು ಬೊಕ್ಕ 35-40 ವರ್ಷದ ಇದು ಬೊಕ್ಕ ದಾಂಟುಂಡು ಆಯೆ ನಿದ್ರೆ ಕಜ್ಜೇರಲ ಸಾಧ್ಯ ಆಪುಜಿ ಆಗ ಆ ಪೊರ್ತುಡು ಕಾಯಿಲೆలు ಬರ್ಪಾನ ಇತ್ತೆ ಎತೋ ಜನಕ್ಕುಂಡು ಶುಗರ್ ಬಿ ಪಿ ದಕ್ಲಿ ಎತೋ ಜನ ಉಳ್ಳಿ ಆಂಡ ಆಯಾ ಶುಗರ್ ಬಿ ಪಿ ದೇ ನಿದ್ರೆ ಕಜ್ಜೇರನೆ ಬಲ್ಲಿ ನಿದ್ರೆ ಕಜ್ಜೇರ್ನಲ ಆಯನ ಲಿಮಿಟೆಡ್ ಉಂಡು ನಿದ್ರೆ ಕಜ್ಜೇರ ನಾವು ಆತೆ ಕಜ್ಜೇರುಡು ಒಂದು ಯಾನ ಒವ್ಯ ಕ್ಷೇತ್ರ ಹೋಂಡಲ್ಲ ನಿದ್ರೆ ಕಜ್ಜೇರ್ನೆ ಆತೆ ನೆಟ್ಟಿನ ಕಜ್ಜೇರುಡು ಇತ್ತೆ ಈ ಕಂಬಳ ಬುರ್ದು ಯಕ್ಷಗಾನಡು ಕಾಲಮಿತಿ ಬತ್ತುಂಡು ಕಾಲಮಿತಿ ಬತ್ತಿ ಕೂಡಲೇ ಕಲಾವಿದರ್ನಕ್ಲೆಗ್ ಬಾರಿ ಒಂದು ಖುಷಿ ಆಂಡು ದಯ ಪಂಡ ಎಂಕ್ಲೆ ಒಂಜಿ 16 ಗಂಟೆದಲ್ಲೇ ಪೋದು ಆರಾಮ ಮನ್ಪೊಲ್ಲೆತ್ತ ಮನದ ಬಯ್ಯ ಮುಟ್ಟ ಅಂತ ಕೆಲವು ಕಲಾವಿದರ್ನಕ್ಕೆಲ್ಲ ಅವೇ ಆಸೆಯಿನ ಪಂಡ ಎಂಕ್ಲೆಗ್ಲ ಒಂಜಿ ಜಿಂಜ ವರ್ಷ ಬದುಕೋಡು ಪನ್ಪುನ ಒಂಜಿ ಆಸೆ ಪುಂಡತೆ ಅಂಚನೆ ಈ ಕ್ಷೇತ್ರಲ್ಲ ಅಂಚನೆ ఒక ರಡ್ಡನೆಂಜಿನ ಪಂಡ ಈ ಕಂಬಳ ಕ್ಷೇತ್ರ ಬತ್ತಿ ಕೂಡಲಿ ನಿದ್ರೆ ಕಜ್ಜೇರಿ ಕೂಡಲೇ ಆಗ ಬೇತೆ ಎಂಜಿ ಅಭ್ಯಾಸಗಳು ಪ್ರಾರಂಭ ಅಭ್ಯಾಸಗಳು ಪ್ರಾರಂಭ ಅನ್ನಂದ ಅವು ಜಾಸ್ತಿ ಆಪು ಚಟಾಪು ಹೌದಂడి ಈ ಆಟಕ್ಕೂ ಚಟಕ್ಕೂ ಮರ್ದಿಚ್ಚಿ ಚಟನೆ ಹೌದಂడి ಒಂಜಿ ಬೀಡ ತಿನ್ಪಣೆ ಇಪ್ಪಾಡು ಬೀಡ ಎಲ್ಲ ತಿಂಡು
ಈ ಆಯ್ ಒಂಜಿ ತಿಂಪುನ ಬೀಡ ಆಯ್ 4 ಕಂಬಳ ಕೊನಾಗ 10 ಬೀಡ ಆಪುನೆ ಆಗಿ 10 ಬೋದು ಇರುವ ಸಿಗರೇಟ್ ಹೋಯ್ಪುನ ಇಪ್ಪು ಆಯ್ನ ಸಿಗರೇಟ್ ಒಂಜಿ ಪ್ಯಾಕೆಟ್ ಇತ್ತು ನಾವು 4 ಪ್ಯಾಕೆಟ್ ಹೋಗ್ಪುನ ಅವು ಆಯ್ನ ಆರೋಗ್ಯಕ್ಕೆ ಪೆಟ್ಟು ಆಯ್ಗೆ ಒಯ್ಪುಂದೆ ನಿದ್ರೆ ಬರ್ಪುಂಡು ನಮ್ಮ ಉದ್ದೇಶ ಒಂಜಿ ಪೊಡಿ ಒಯ್ಪುನ ಏನಂತೀನಿ ఆయన ಒಂಜಿ ಕುಪ್ಪಿ ಪೊಡಿಬೋದು ರಡ್ಡು ಕಟ್ಟಬೋದು ಮುಜಿಗು 4 ಅವು ದಾಯ ಬಂದಾಂಡ ఆయన ಆರೋಗ್ಯ ದೃಷ್ಟಿಡು ಹಾಲು ನಿದ್ರೆ ಕಜ್ಜೀರ್ನಿಗೆ ಅಡ್ಡೆ ಹಾಪುಂಡು ನಮ್ಮ ಉದ್ದೇಶ ಮಾತ್ರ ಅಂಚ ಕಂಬಳ ಕ್ಷೇತ್ರ ಪೊರ್ಲೋಡು ಕಂಬಳ ಕ್ಷೇತ್ರಡು ನಾನಾ ಬರ್ಪುನ ಅಕ್ಕಲ್ಲ ಅಂಚೇನಿ ಪಾರಿ ಎಡ್ಡೆಡು ಗೌರವಿತವಾದ ಅಕ್ಕಲ ಕಂಬಳ ಕ್ಷೇತ್ರ ಬೆಂದದು ಕಂಬಳನ ಒರಿಪ್ಪುನ ಅಲ್ಪ ಅಕ್ಕಲ್ನ ಪುಣೆಪಾಠ ಬೋರ್ಡು ಒಂದು ಪಂಡದು ನಮ್ಮ ಆರೈಸ ನಾತಿ ಪ್ರಕಾಶರೇ ಈತ್ ಪೊರ್ತು ಪಾತೇರ್ಯರು ಒಂಜಿ ವೀಕ್ಷಕ ವಿವರಣೆಗಾರರಾದ ಈರ್ನೊಂಜಿ ಕಂಬಳ ಕ್ಷೇತ್ರ ಜರ್ನಿ ಅತ್ತಂದೆ ಒಂಜಿ ಸ್ಯಾಂಪಲ್ ಅದು ಎಂಚ ವೀಕ್ಷಕ ವಿವರಣೆಗಾರ ಅಲ್ಪ ಇರು ಅನೌನ್ಸ್ ಮಲ್ಪರ ಐನ್ಲ ಪಂಡರ್ ಅವತ್ತನೇ ಕಂಬಳ ಕ್ಷೇತ್ರ ಡಿಪ್ಪನ ಕೆಲವೊಂಜಿ ಸಮಸ್ಯೆಲು ಐನು ಎಂಚ ಸುಧಾರಿಪೋಳಿ ಐತ ಬಗ್ಗೆ ಎಲ್ಲ ಈರ್ನ ಒಂಜಿ ಅಭಿಪ್ರಾಯನ ಎಂಕ್ಲ ವೀಕ್ಷಕರು ತಿರುಪತಿ ಕೊರಿಯರು ಇರೆಗೆ ಎಂಕ್ಲ ಚಾನೆಲ್ದ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ಈರು ನನಾದ ಪುದರ್ ಮಲ್ಪನ ಶಕ್ತಿನ ದೇವರು ಈರೆ ಕೊರಡು ಬಂದ ಎಂಕ್ಲ ಆಶೆ ಎಂಕ್ಲಡೆ ಪಾತ್ರರಿಗೆ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಧನ್ಯವಾದ ಓಕೆ ಸರ್ ಥ್ಯಾಂಕ್